Hi, Matarigla. Welcome back to BK Creation YouTube channel. Incholar Materla, Manasanda. Namin in Posa setup live with sound clear on that. Conduct a message varanandu, comments varanandu. Matarigla, hi. Dani Namaskar. Shreyas Ganiga. Guru, hi. Manvi, hi. Ram, Salyan, hi. Pro. Vanita, Vani, hi. Chaitra, N, hi. Ranjita Bandari, hi. Ashwini K, hi. Nishmita KR, hi. ನಮ್ಮ ಕರಾವಳಿ ಧನಿಕುಲ ನಮಸ್ಕಾರಗೆ. ಧನಿಕುಲ ದಾದಾ ಕ್ವಶನ್ ಇತ್ತನಕ್ಕೆ ಏನೊಲಿ ಚೈತ್ರಕ್ಕ ದಾನೆಗೆ ಚಪ್ಪೆ ಉಪ್ಪು ಬಾಡ್ದು ಸೇರ ಚಪ್ಪೆ. ಹಾಯ್ ಅಣ್ಣ ಅಕ್ಕ ಚೈತ್ರ ಅಕ್ಕನ ಸ್ಮೈಲ್ ಸೂಪರ್ಗೆ ವಿಜಯ ವಿಚ್ಚು ಬೋಲ್ತೆ ಅವರನೆ. Vanita Vani super bro and name Modanik. Thank you. Harish Kula hi, Vani Sugu hi, Ram Salan Dani Sappedulari. Sappedale. Nu pakkade ni live batni kode kode damattige ni kotya disar aditte. Kode da ni video to full kotya disar aditte. Idi kuda yatasthanadalle. Anjam. Actually, aita ಬಗ್ಗೆ ಒಂಜಿ ಕ್ಲಾರಿಫಿಕೇಶನ್ ಕೊರ್ಕ ಬಂದದ್ದು ಬೈದಿನಿ ಲೈವ್. ಅಭಿಷೇಕ್ ಪೂಜಾರಿ ಲಾಟ್ರಿ ಲಕ್ಕಿನ ಕಾಸು ದಾನ ಮಾಡ್ತಾರೆ. ಲಾಟ್ರಿ ಲಕ್ಕಿನ ಕಾಸು ಉಂಡು ತೊಂದರೆಜಿ ನಮಕ್ ಅವೇ ಲಾಟ್ರಿ ವಿಷಯದ ಬಂದಾಗ ನಮ್ಮ ಇದನ್ನ ಲಾಟ್ರಿ 10 ಕೋಟಿದನ್ನೇ ಲಾಟ್ರಿ ಅಂಡ್ ನಮಕ್ ಆ ಲಾಟ್ರಿ ಬೈದಿನಿ ಖಾಲಿ 5,000 ಮಾತ್ರ. ಅವೇನೇ ನಾನು ವಿಡಿಯೋ ಎಲ್ಲ ಬಂತೀನಿ ಪನ್ನಗ ಚೂರು ಎಕ್ಸ್ಟ್ರಾ ಚೂರು ನನ್ನ ಪೇರು ಚೂರು ಒಗ್ಗರಣೆ ವಾರ್ದು ಬಂತಾತಿ. ಬಟ್ ಮಸ್ತ್ ಜನಕ್ ಅವು 10 ಕೋಟಿಯೇ ಬೈದಿನ ಬಂದು ಎನ್ನದಿರು. ಆಕ್ಚುಲಿ ಟೈಟಲ್ ಡೇ ಕರೆಕ್ಟ್ ತೋರಿ ನಿಕ್ಲೆಗ್ ಟೈಟಲ್ ಡೇ ಏನ್ ಬಾರ್ದಿನಿ 10 ಕೋಟಿದ ಲಾಟ್ರಿ ಕೂಡ ಬ್ರಾಕೆಟ್ ಇಟ್ಟು ಬಾರ್ದೆ ನೆಟ್ ಎಂಕ್ ಬರು ಪಂಡದು ಕನಟ್ಲ ಎನ್ನದಿಚ್ಚ ಅನ್ನದು ಪಂಡದು ಟೈಟ್ಲ್ ಇತ್ತೀನಿ. ಬಟ್ ಜನಕ್ಕೂ ಟೈಟ್ಲ್ ಏರ್ಲ ಕರೆಕ್ಟ್ ತೂಯಿಜೇರು ಕೆಲವೇರು ಅಂಚನೆ ವಿಡಿಯೋ ಎಲ್ಲ ಮಸ್ತ್ ಜನ ಫಸ್ಟ್ ತೂತಿನೇ ಇಜ್ಜೇರು ಪೂರ ಕಂಗ್ರಾಚುಲೇಷನ್ ಅಂದೆ ಬತ್ತನು ಬೊಕ್ಕ ಕಾಲ್ ಬರ್ರನೆ ಸ್ಟಾರ್ಟ್ ಅನ್ನು ಕಂಗ್ರಾಚುಲೇಷನ್ ಬೊಕ್ಕ ಕೆಲವೇರು ಕಾಲ್ ಮಾಡ್ತದ್ದು ರಪಕ್ಕ ಪಂಡೆರು ಕಾಸ್ತ ವಿಷಯ ಮತ್ತ ಕೋಟಿ ಬತ್ತನ ಒಂದು ಪಾಡೊಡ್ಚು ಮಾರ ಇಂಚ ಅಂಡೆ ಎಂಕ್ ಆತರಟ್ಟ ಬಾರಿ ಫ್ರೀ ಇತ್ತ ಐಡ್ದು ಬೊಕ್ಕ ಕಾಲ್ ನಿಂತ ಕಾಲ್ ಬರ್ರ ಸ್ಟಾರ್ಟ್ ಅನ್ನು ಮಾತೇರ್ನಲ್ಲ ಮಸ್ತ್ ಜನ ಬೊಕ್ಕ ಮೆಸೇಜ್ ಇಲ್ಲ ಎಂಕ್ ಒರಿಯಾಗೆ ಇತ್ತು ಕಾಲ್ ಬತ್ತೀನಿ ಚೈತ್ರಗ್ ಬೊಕ್ಕ ಅಣ್ಣಗ್ ಅತ್ತಿಗೆಗ್ ಧನುಗ್ ಆಲ್ಮೋಸ್ಟ್ ಮಾತೆರೆಗ್ಲ ಕಾಲ್ ಮಲ್ತಕ್ಕೆ ಏನೊಂದಿತ್ತೇರು ಅಂದ ಬತ್ತೀನಿ ಅಂದ. ಆಕ್ಚುಲಿ ಬೈಜಿ ಅಂಚದಾಲೆಂಚಿ ಅವು ವಿಡಿಯೋ ನಾರ್ಮಲ್ ಅದು ನಮಕ್ ಬತ್ನ ಅವೇ ಲಾಟ್ರಿಡ್ ಬೈದಿನಿ 5,000 ರೂಪಾಯಿ ಮಾತ್ರ 5,000 ರೂಪಾಯಿ ನಮ್ಮ 5,000 ರೂಪಾಯಿ ಬತ್ತನೇನು ಓಪನ್ ಅಂತ ಅಂತಾತಿ ಐಟದಾಲ ಒಂದಿಚ್ಚಿ. ಬಟ್ ಐನ್ ಎಣ್ಣಿನಂಚಿನ ರೀತಿ ಮಾತ್ರ ಜನಕ್ಕೆಲ್ಲ ಚೇಂಜ್ ಆಗ್ತದೆ. ಅದು ಆಕ್ಚುಲಿ ವಿಡಿಯೋದ ಉದ್ದೇಶ ಇತ್ತನೇ ಅವೇ ಜನಕ್ಕಲು ತೂವೋಡು ಪನ್ಪಿನ ಒಂಜಿ ಬಟ್ ಏತ್ ಜನ ತೂಪೇರು ತೂಕ ಪನ್ಪಿನ ಉಂಡ ಕಾಸು ಬನ್ನಾಗ ಒಂಜಿ ಭಯಂಕರ ಇಂಟ್ರೆಸ್ಟ್ ಮಾತ್ರ ಹೇಳ ಅಂಚ ಐತ ಬಗ್ಗೆ ಓಕೆ ಕಮೆಂಟ್ಸ್ ಓದುಗ
ವಾಯ್ಸ್ ಕ್ಲಿಯರ್ ಉಂಡಾ ಒಂಜಿ ಕರೆಕ್ಟ್ ಪನ್ಲೆ ಗೊತ್ತವೊಂದಿಜ್ಜಿದೆ ಪಂಡ ನಿಮ್ದು ಸಿಸ್ಟಮ್ ಲೈವ್ ಬರೋನು ಡೈರೆಕ್ಟ್ ವೆಬ್ ಕ್ಯಾಮ್ ಸೊ ಓಕೆ ಒಣಸಾಂಡ ವನಿತಾ ಸುರೇಶ್ ಒಣಸಾಂಡ್ ಚೈತು ಅಕ್ಕ ಪಾತೆರ್ಲೆಗೆ ಚೈತು ಅಕ್ಕ ಪಾತೆರ್ಲೆ ಚೈತು ಅಕ್ಕ ಪಾತೆರ್ವೆರು ಇತ್ತೆ ಪೂಜಾ ಪೈ ಹಾಯ್ ಅಣ್ಣ ಅಂಡ್ ಅಕ್ಕ ಹಾಯ್ ಹಾಯ್ ಇಮ್ರಾನ್ ಸಾಲಿತ್ರ ಹಾಯ್ ಬ್ರೋ ಹಾಯ್ ಚೈತ್ರ ಅಕ್ಕಗ್ ನಿದ್ರೆ ಬರ್ಪುಣನತ್ತೆ ಅಂದ್ ಕೊರ್ತಾನತೆ 10 ಗಂಟೆ ಅನ್ನ ಮಂಚ ಲೇಟ್ ನಮಕ್ ಆತ್ರೆಟ ಪುರ್ಸೊಂದು ಪುಜಿ ಬೇತ ವರ್ಕ್ ಉಪ್ಪುಂಡು ಲೇಟ್ ಆದಾಗ ಸಡನ್ ಅದು ಲೈವ್ ಬರ್ಪುಂಡು ನಮಕ್ ಅಪ್ಪಲ ಪಂಡದು ಬೇರೆ ಇಚ್ಚಿ ನಮಕ್ ಸೌಮ್ಯ ಕುಮಾರಿ ಹಾಯ್ ಕಿಶೋರ್ ಹಾಯ್ ಸುನಿಲ್ ಸೋನು ನಿಖುಲ್ನ ಲವ್ ಮ್ಯಾರೇಜಾ ಅಣ್ಣ ಓಕೆ ಇನ್ನೊಂದು ಕ್ವಶನ್ ಮಸ್ತ್ ಜನಕ್ಕೆ ಏನೊಂದಿಲ್ಲೇರಿ ನಿಖಿಲ್ನ ಲವ್ ಮ್ಯಾರೇಜಾ ಪಂಡದು ಯಾನ್ ಕೆಲವರಿಗೆ ಪಂತೆ ಎಂಚಿನ ಅಂದ್ ಡೌಟ್ ಇತ್ತು ಚೈತ್ರದಾಗೆ ನಮ್ಮ ಲವ್ ಮ್ಯಾರೇಜಾ ಲವ್ ಮ್ಯಾರೇಜ್ ಅತ್ತೆ ಎಂಕಲ್ನ ಅರೇಂಜ್ ಮ್ಯಾರೇಜ್ ಅರೇಂಜ್ ಇದೆ ಆತಿನ ಅರೇಂಜ್ ಆದು 1 ಇಯರ್ ಗ್ಯಾಪ್ ಇತ್ತು ಮಾತ್ರ ಅಪಗಂಚೋ ಲವ್ ಮಾಡ್ತಾ ಆತಿ ಐಕದ ಲವ್ ಮ್ಯಾರೇಜ್ ಅತ್ತೆ ಅರೇಂಜ್ ಮ್ಯಾರೇಜ್ ಅಚ್ಚು ಹಾಯ್ ಬ್ರೋ ಹಾಯ್ ಅಕ್ಷಿತಾ ಸಿ ಬೋತ್ ಆರ್ ಲುಕಿಂಗ್ ಕ್ಯೂಟ್ ಥ್ಯಾಂಕ್ ಯು ಯಾನ್ ಕ್ಯೂಟ್ ಇಜ್ಜಿ ಉಷಾ ಮೈಲಿ ಹಾಯ್ ಎಂಚೊಲ್ಲರು ಯಾನು ಭವಿಷ್ಗೆ ಬಕೀರ್ ಭವಿಷ್ ಓಕೆ ಭವಿಷ್ ಹಾಯ್ ನಾರಾಯಣ ನಾರು ಹಾಯ್ ನಾರಾಯಣ ನಾರು ಹೌದಾಯ್ ತೆಲ್ತೀನಿ ಬಂದಾಗ ಎಂಗಲ ರಡ್ಜರದ ಅಮ್ಮೇರ್ನ ನಾರಾಯಣ ಇಕ್ ತೆಲ್ತೀನಿ ಇಂಗ್ಲಾತಿ ಲಾಟ್ರಿದ ಲೈವ್ ಅಕ್ಷುಸ್ಯವು ಅಂದಂದು ಲಾಟ್ರಿದ ಲೈವ್ ಶ್ರಾವಿ ಲಾಗ್ಸ್ ಹೆಲೋ ಬ್ರೋ ಹೆಲೋ ಎಂಚೋಲರು ಶ್ರೇಯಾ ಟೀಕುಲಾ ಒಣಸಾನೆ ಆರ್ಕೆ ಧನು ಬ್ರೋ ಉಲ್ಲೆ ಧನು ಬ್ರೋ ಇಜ್ಜಿರ ಅರ್ನಿಲ್ಲಡೆ ಹೋತಿರು ಇಲ್ಲ ತೋಜಾದ್ರೆ ವಾರ್ನೆ ಇಲ್ಲು ಅರ್ಧವೇ ಅವಲೆ ಉಪ್ಪುನು ಮೂಲೆ ಆಪಲ್ನ ಬತ್ತುಂದಾನ ಮಲ ಉಪ್ಪೇರಾತಿ ಮಿಸ್ಟರ್ ಮಂಜು ಲಾಗ್ಸ್ ಹಾಯ್ ಬ್ರೋ ಎಂಚೋಲರು ಯಾನ್ ಸೌಖ್ಯ ಬ್ರೋ ಎಂಚೋಲರು ಬಬಿತಾ ಕೋಟೆನ್ ಹಾಯ್ ಎಂಕ್ಲು ಬೊಂಬಾಯಿಡು ಬೊಂಬಾಯಿಡು ಬಂದದ ಥ್ಯಾಂಕ್ ಯು ಸೋ ಮಚ್ ಸಪೋರ್ಟ್ ಪಡು ಬೊಂಬಾಯಿದಕ್ಲೆಗ್ ಮಾತಾ ನಮ್ಮ ಚಾನೆಲ್ ಬಗ್ಗೆ ಫುಲ್ ಪನ್ಲಿ ಬೊಕ ನಮಗ್ ಬೊಂಬಾಯಿಗೆ ಇನ್ವೈಟ್ ಮಾಡ್ತಾರ ಬತ್ತರ ಉಂಡು ಪೋಪ ಮಮತಾ ವಸಂತ ಮೆಸೇಜ್ ರಿಟ್ರಾಕ್ಟರ್ ಬಂದೊಂದು ಗೊತ್ತಿದ್ದ ನಮ್ಮ ಕರಾವಳಿ ಧನಿಕುಲೆ ಕೋಟಿ ಸಿಕ್ಕಿನ ಪಾರ್ಟಿ ಉಂಡಾ ಕೋಟಿ ತಿಕ್ಕದಿ ಜನ ತಿಕ್ಕುನ 100% ಮಾತೆರೆಗಳ ಪಾರ್ಟಿ ಕೊಡ್ತಲಿತ್ತೇನೆ ತಿಕ್ಕದಿಜಿ ಚೈತ್ರ ಅಕ್ಕನ ಮುರಣಿ KSRTC ತೂದಿತ್ತೆಗೆ ಪ್ರತಿ ಪನ್ಪನಾರು ಅಂದೆ ಆಲು ಪಂಡ ಕಾಲೇಜ್ ಕಲ್ಪನೆ ಪೋಪಿನಿ ಅಕ್ಷಿತಾ ಅಚ್ಚು ಒನಸಾನೆ ನವೀನ್ ಕುಲಾಲ್ ಹಾಯ್ ಬ್ರೋ ಹಾಯ್ ಇಂಚರ ಪೂಜಾರಿ ಚೈತ್ರನ ಎಕ್ಸಾಮ್ ಆಂಡೆ ಚೈತ್ರ ಗಿತ್ತ ಸತ್ಯಾಗಿ ಕೊಂಚ ಸೆಮಿಸ್ಟರ್ ಎಕ್ಸಾಮ್ ನಾನ ಉಂಡು ಬಬಿತಾ ಕೋಟ್ಯಾನ್ ಚೈತ್ರ ಐರೇಗ್ ಲಕ್ಕಿ ಅನ್ನಂದು ಖಂಡಿತವಾಗಲ ಜಗದೀಶ್ ಸೌಮ್ಯ ಕುಲಾಲ್ ಬಾವಾ ಹಾಯ್ ಎಂದ್ರಲ್ಲ ಬಾವಾ ಎಂದಿ ಉറങ്ങിൽ ഞാൻ ലൈവിലുണ്ടല്ലപ്പ നീ എന്തിരെ പോവാലാക്കറേപ്പ എന്തിരെ വിഷയം എന്തിരെ ಓಕೆ ಅಲ್ಲಪ್ಪ ಬಿನ್ ಬಿಲಿಕ ಆಯ್ಲಿ ಅಪ್ಪ ಆಯ್ಲ ಓಕೆ ಪೂರ್ವಿಕ್ನ ತೋಜಲೆ ಪೂರ್ವಿಕ್ ಜತ್ತೆ ಸಾರಿ ತೋಜಾರ ಅಪ್ಪಜಿ ವೆರಿ ಸಾರಿ ಪೃಥ್ವಿ ಆಯಾಕ ಅರಿಣಿ ಅಂತರ ಹೆಲೋ ಪ್ರಪಕ ಜಂಪಾನ್ ಮೆಸೇಜ್ ಚೈತ್ರಾಗನ ಎಕ್ಸಾಮ್ ಆಂಡೆ ಓಕೆ ರಾಮ್ ಸ್ವಾಮಿ 10 ಕೋಟಿ ಬೈದಿನ ಎಂಕ್ಲೆಗ್ ಮಾತೆರೆಗ್ಲ ಪಾರ್ಟಿ ತಿಕ್ಕುದು ಬ್ರೋ ಖಂಡಿತವಾಗಲ್ಲ ತಿಕ್ಕುದು ಬಾಂಬೆಗ್ ಯಾಪ ಬರ್ಪರು ಒಟ್ಟಿಗೆ ಬಲ್ಲೆ ಬಾಂಬೆ ದರ್ಶನ ಮಲ್ಪುಗ ಖಂಡಿತವಾಗಲ್ಲ ಬರ್ಪುನಂಚಿನ ಏರ್ಲ ಇಜ್ಜೆರಿಂಗ್ಲ ಪರಿಚಯದಾಗ್ಲಿ ಹೀರೋಲ್ಲ ಲೆತ್ತಾರ್ನ ಸ್ಪಾನ್ಸರ್ ಅಂತನ ಬರ್ಕ ಶ್ರೇಯಾ ಟೀಕುಲಾಲ ಎಸ್ಗೆ ಪವಿತ್ರ ಪೂಜಾರಿ ಎಂಕ್ಲೆನ್ ಪ್ರಾಂಕ್ ಮಾಲ್ತಾರದ ಯಾನ್ 10 ಕೋಟಿ ಲಕ್ಕಂಡ ಪಂದಿ ಎನ್ನಿಯ ಪೂರ್ವಿಕೋಲೆ ಪ್ಲಾನ್ ಪ್ಲೀಸ್ ಇಜ್ಜಿ ಯಾನ್ ಖಂಡಿತವಾಗಲು ನಿಕ್ಲೆನ್ ಪ್ರಾಂಕ್ ಮಾಲ್ದಿನತ್ ಯಾನ್ ಆಕ್ಚುಲಿ ಅದು ಎನ್ನ ಇತರ ವಿಷಯನೇ ಚೂರು ಎಕ್ಸ್ಟ್ರಾ ಬಾರ್ದು ಪಂತೀನಿ ಬಟ್ ಅರ್ಥ ಮಂತನ ರೀತಿ ಚೂರು ಚೇಂಜ್ ಆದಿತ್ತು ನಾತಿ ವಾಯ್ಸ್ ಕ್ಲಿಯರ್ ಉಂಡು ಥ್ಯಾಂಕ್ ಯು ವಾಯ್ಸ್ ಸರಿ ಉಂಡು ದಾಲ ತೊಂದರೆ ಓಕೆ ಹಾಯ್ ಬಾತು ಬಾಯ್ ಬರ್ಸ ಎಂಚ ಉಂಡು ಊರುಡು ಬರ್ಸ ಇಜ್ಜಿ ಬರೋಯ್ತು ನೀ ಒಂಚೂರು ಕಮ್ಮಿ ಕಾಡ್ ಅಂತ ಇತ್ತಂಡು ಓಕೆ ಚೈತ್ರ ಅಕ್ಕಗ್ ಕಣ್ಣು ತೂಕೊಂದಿಲ್ಲ ಪಾಪ ನಿದ್ರದ ಪೊರ್ತ ಅಂಡ್ ಖಂಡಿತವಾಗಲ್ಲ ಕಣ್ಣು ತೂಕೊಡ ಕಣ್ಣು ತುಂಬಿ ಜರ ಆಲ್ ತೂಕೊಂಡು ಉಕ್ಕೆ ಅಂಚನಿ
ಓಕೆ ಯಾನ್ ಇರ್ಡ ಒಂತೆ ಕಾಸ್ಕೋರ್ಲೆ ಪಂದ್ ಕೇನು ನಡಿತೆ ದಿನೇಶಿಯನ್ ಅಂದ ದೇವರತಿಕ ನೆಡ್ಡೆ ಚೈತ್ರಗಳು ಆಯ್ ಒನಸಾಂಡ್ ಅದಾದ ಸ್ಪೆಷಲ್ ಒನಸಾಂಡ್ ಒನಸಿದ ಸ್ಪೆಷಲ್ ಬತ್ತದು ನಮ್ಮ ಇಂದು ಇಂಜಿನ ಮಂಡ ಪದೆಂಗೆಲ ಮುಂಗೆಲ್ಲ ಹಾಯ್ ಅಣ್ಣ ಅಕ್ಕ ಕ್ಯೂಕಪ್ಪ ಥ್ಯಾಂಕ್ ಯು ಲಿಖಿತಾ ಥ್ಯಾಂಕ್ ಯು ಅಕ್ಷಿತಾ ಸಿ ಹಾಯ್ ಬೋತ್ ಆಫ್ ಯು ಥ್ಯಾಂಕ್ ಯು ಹಾಯ್ ಇಂಚರ ಪೂಜಾರಿ ಚೈತ್ರನ್ ಎಕ್ಸಾಮ್ ಆಂಡೆ and Suprita Bangera showed song pan bro keep grow thank you but ya naata mala singer dalat pakka nama inchen time pass panandupunu Sushmita hi vanasande Varsha Pujari voice clear undu okay Akshu Shiv wow so nice god bless you both thank you Sudhir ke ainu sarat yat oritindu party maltara ainu sarad apagane ar angadda rajpa 40 ರೂಪಾಯಿ ಆಜ್ ಟಿಕೆಟ್ ತೆಪ್ಪರಂದ್ರೆ ಅವಿನಿತು ಯೆ ಪೂರಾ ಮುಂಡ ಮುಸ್ತು ಒಂಜಲ ತಿಕ್ಕಿಚ್ಚಿ ಅಂಚಾದ್ ಬೊಕ ಮಾತ ಒಂದಂತೆ ಖರ್ಚಾಂಡ್ ಇಂಚಿಂಚಿಲೆಲ್ಲ ಉಂಡು ಅಂತಂಡು ಖರ್ಚಾತ್ ಜಾತ್ ಮಾತ ಸಂಧ್ಯಾ ಕುಮಾರಿ ಹಾಯ್ ನವ್ಯಶ್ರೀ ಹಾಯ್ ಅಣ್ಣ ವನಸಾನ್ ಅಚ್ಚು ಕ್ಯೂಟ್ ಕಪಲ್ ಥ್ಯಾಂಕ್ ಯು SK ಕ್ರಿಯೇಷನ್ ಹಾಯ್ ವನಸಾಂಡೆ ಫ್ರಮ್ ಉಡುಪಿ ನಿಕಲ್ನ ಬಿಗ್ ಫ್ಯಾನ್ ಯಾನ ವಿಡಿಯೋ ಮಿಸ್ ಮಾಡಿ ಥ್ಯಾಂಕ್ ಯು ಬ್ರೋ ಥ್ಯಾಂಕ್ ಯು ಸಪೋರ್ಟ್ ಅಂಚನೆ ಉಪ್ಪಡು ಉಡುಪಿ ನಮ್ಮ ಮೇನ್ ನಮ್ಮ ಬ್ಲಾಗರ್ ಉಳ್ಳೇದೆ ಶಟರ್ ಬಾಕ್ಸ್ ಫಿಲ್ಮ್ಸ್ ಅನ್ನೆ ರೆಗ್ಯುಲರ್ ಸಪೋರ್ಟ್ ಉಪ್ಪುನ ಉಡುಪಿದಾಕ ಆಲ್ರೆಡಿ ಅಂಚನೆ ಇಟ್లా ಒಪ್ಪುನಾಗಲ ನಮ್ಮ ಕೊಂಜಿ ಸಪೋರ್ಟ್ ಕೊರ್ನ ಇರ್ನಂಜಿ ಮಲ್ಲ ಮನಸ್ ಥ್ಯಾಂಕ್ ಯು ಸೋ ಮಚ್ ಅಕ್ಷು ಶಿವ್ ನಾರಾಯಣ್ ಸೇಮ್ಗೆ ಅಂದೆ ನಾರಾಯಣ ಸೇಮ್ ಓ ಕೆಲವೊಂಜಿ ಮಿತ್ ಫೋನ್ ಉಂಡು ಓಕೆ ಒಂದು ನಿಮಿಷ ಎಕ್ಸಾಮ್ ಮಂಡೇ ಚೈತು ಲಾಟ್ಸ್ ಆಫ್ ಲವ್ ಫ್ರಮ್ ಕೀಬೋರ್ಡ್ ಕೊಂಡಿ ಓಕೆ ಇಂಚರ ಪೂಜಾರಿ ಚೈತ್ರನ್ ಎಕ್ಸಾಮ್ ಆಂಡೆ ಅಂಡ್ ಓಕೆ ಶಿವಯ್ಯಮ್ಮ 10 ಕೋಟಿದ ಲಾಟರಿ ದಾದ 10 ಕೋಟಿದ ಲಾಟರಿ ಏರೆಗೆ ದಿಕ್ಕನ್ನ ಅರೆಗೆ ಪೊಂಡು ಬೊಕ ಎಂಡೆತ್ತಿನ ಲಾಟರಿ ಅರ ಅಂಗರದಾರೆ ಕೊರ್ತು ಬತ್ತೆ ಪ್ರಮಿಲಾ ಕೇಳ್ತಾಜಿ ಹಾಯ್ ಚೈತು ಹಾಯ್ ಬ್ರೋ ಸೂಪರ್ ಜೋಡಿಗೆ ಥ್ಯಾಂಕ್ ಯು ಸೋ ಮಚ್ ಅಕ್ಷತಾ ಸಿ ಲಾಟ್ಸ್ ಆಫ್ ಲವ್ ಫ್ರಮ್ ಮುಲ್ಕಿ ಸೂಪರ್ ಮುಲ್ಕಿ ನಮ್ಮ ಅಂಚೆ ಬರೊಂದು ಶೂಟ್ ಮಾತಾ ಬಕಲ್ಪ ನನ್ನ ಫ್ರೆಂಡ್ ಹೊಡಿತ್ತಿ ಭವಾನಿ ಎ ಹಾಯ್ ಬ್ರೋ ಹಾಯ್ ಪ್ರಮಿಲಾ ಕೇಳ್ತಾಜಿ ಓಕೆ ಅಕ್ಷತಾ ಸಿ ಲಾಟ್ಸ್ ಆಫ್ ಲವ್ ಫ್ರಮ್ ಮುಲ್ಕಿ ಓಕೆ ಹೋಗ ಸುಜಾತ ಹೆಗ್ಡೆ ಕೇರಳಗ್ ಕಾರ್ಲಾಗ್ ಯಾಪ ಬರ್ಪರ ಕಾರ್ಲಾಗ್ ಲಾಸ್ಟ್ ಟೈಮ್ ಬತ್ತಿತ್ತ ಬಟ್ ಈ ಸರ್ತಿದಲ್ಲ ಪ್ಲಾನ್ ಇಂಚೋಲ್ಲ ತುಕ ಬತ್ತನ ಖಂಡಿತವಾದಲ ಈ ರೀತಿ ಕೇರ್ನ ತಿಗ ಜಗದೀಶ್ ಸೌಮ್ಯ ಕುಲಾಲ್ ಬಾವಾ ಹಾಯ್ಗೆ ಜಗದೀಶ್ ಸೌಮ್ಯ ಕುಲಾಲ್ ಬಾವಾ ಹಾಯ್ ಬಂದಿರು ಏರ್ ಬಾವೇರ್ ಮಾರೆ ಏರಂಜಿ ಬಾವಾ ದಿಕ್ಕು ಓಕೆ ಬಾವಾ ಜಗದೀಶ್ ಸೌಮ್ಯ ಗೊತ್ತಾವನಿಜಿ ಸಾರಿ ನೆಂಟು ಪಿಕ್ಚರ್ ತೋಜೊಂದಿಜ್ಜಿ ಪ್ರಜ್ವಲ್ ಡಿಸೋಜ ವಿಜಯಡ್ಕ ಹಾಯ್ ಬ್ರೋ ನೈಸ್ ಪರ್ಸನ್ ಅಂಡ್ ಗುಡ್ ಆರ್ಟಿಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಬ್ರೋ ಅರ್ಲ ಎಡ್ಡೆ ಒಂಜಿ ಲಾಗ್ ಮಾತ ಮಲ್ತೊಂದು ಪೇರು ಪ್ರಜ್ವಲ್ ಡಿಸೋಜ ಅರ್ನ ಲಾಗ್ ಉಂಡಾರೆಗ್ ಕಾಂಟ್ಯಾಕ್ಟ್ ಮಲ್ದ ಅರ್ನ ಚಾನಲ್ ತುಲೆ ನೇಮ್ ಕರೆಕ್ಟ್ ನೆನಪ ಒಂದಿಜ್ಜಿ ಬಟ್ ಅರ್ ಲಾಗ್ ಮಲ್ತೊಂದು ಪೇರು ಥ್ಯಾಂಕ್ ಯು ಸೋ ಮಚ್ ಸಪೋರ್ಟ್ ಪಡ ನಿತೀಶ್ ಕುಮಾರ್ ಹಾಯ್ ಎಂಚೋಲರ್ ಸೂಪರ್ ಹಾಯ್ ಕ್ಯೂಟ್ ಕಪಲ್ ಸುನಿತಾ ಪೂಜಾರಿ ಥ್ಯಾಂಕ್ ಯು ಯಶೋಧ ಉಮೇಶ್ ಹಾಯ್ ವನಸಾನ್ ಭವಾನಿ ಹಾಯ್ ಮನೋಜ್ ಪೂಜಾರಿ ಹಾಯ್ ನಮಸ್ಕಾರ ದೀಪಾ ಹಾಯ್ ಬ್ರೋ ಹಾಯ್ ಉದಯ್ NK ಹಾಯ್ ಅಕ್ಷಿತಾ ಸಿ ಐ ಆಮ್ ಯುವರ್ ನ್ಯೂ ಸಬ್ಸ್ಕ್ರೈಬರ್ ಆಲ್ಮೋಸ್ಟ್ ಪೂರ ವಿಡಿಯೋ ತೂ ನಿಕಲ್ನ ಖುಷಿ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ಅಕ್ಷಿತಾ ಸಿ ಸಪೋರ್ಟ್ ಪಡ ನಾಲ ಆತ್ರ ವಿಡಿಯೋ ತೂ ಒಂದೇ ಪ್ಲೇ ಮಮತಾ ವಸಂತ ಮನ್ವಿತ್ ಹಾಯ್ ಶ್ರಾವಿ ಲಾಗ್ಸ್ hello bro and sis hi black thunder hi bro sis love from Kerala super namani Kerala ಉಷಾ ಮೊಯ್ಲಿ ಓಕೆ ಹಾಯ್ RK ಗುಡ್ ನೈಟ್ ಜಯಂತ್ ಪೂಜಾರಿ ಹಾಯ್ ಪ್ರಿಯಾರೈ ಚೈತು ನಿದ್ರೆ ಬರ್ಕೊಂಡ ಓಕೆ ಹರೀಶ್ವರ್ನ ಹಾಯ್ ಅಣ್ಣ ಹಾಯ್ ಸುಮಂಗಲ ದೇವಾಡಿಗ ಹಾಯ್ ಎಲ್ಲೋ ಲಾಟ್ರಿ ದ ಪ್ರಾಂಕ್ ಎಡ್ಡೆತ್ತು ನಿಂಕಲು 10 ಕೋಟಿ ತೂವರೆ ಕಾಪೋನು ಖಂಡಿತ ಅದ್ಲ ನಿಂಗೆ ಪ್ರಾಂಕ್ ಮಾಲ್ದಿನತ್ತು ಬಟ್ ಅವ್ ಪ್ರಾಂಕ್ ನಿಕ್ಕಲ ಅದೇ ಆಯ್ನಿ ಆಕ್ಚುಲಿ ನಾನು ಕರೆಕ್ಟ್ ವಿಷಯನೇ ಬಂತೀನಿ ಬಟ್ ಏನನ್ನ ಚೇಂಜಸ್ ಉಂಟು ಮೇಘನಾ ಮೇಘಿ ಬೋತ್ ಆರ್ ಯು ಕ್ಯೂಟ್ ಥ್ಯಾಂಕ್ ಯು ಸೋ ಮಚ್ ಸುಮಂತಿ ಕೃಷ್ಣ ಹಾಯ್ ಹೊರನೆ ಜಂಪ್ ಆಪ್ ಮಾರ ಒಡೆತುಂಡು ಓಕೆ RK ಯಾನ್ಲಾ ನಿಜ 10 ಕೋಟಿ ಎನ್ಯ ಇಲ್ಲಡ ಮಾತಿರಲ್ಲ ಪಂಡೆ ಗೊತ್ತಾ ನಿಜ ಅಂದೆ ಎನ್ನಿ ಅಂದ ಸೂಪರ್ ತಿಕ್ಕೋದು ನಾತುವೆ ಹರಿಣಿ ಅಂತರ 10 ಕೋಟಿ 1 ಕೋಟಿ ಕನೇರ ಬರ್ಕ ಪಂದ್ ಬಿದ್ದಾರ್ದಿತ್ತಯೇ ಅಂದ ಬರನ ನಿಡ್ಡೆನ್ ಮಾರೆ ಶ್ರುತಿ ಬಂಗಿರ ಎಂಚೋಲರ್ ಅಂಡೆ ವಿಶ್ ಆಲ್ ದಿ ಬೆಸ್ಟ್ ನಿಕ್ಲ ನನ್ನದ ಲಾಗ್ ಥ್ಯಾಂಕ್ ಯು ಸೋ ಮಚ್ ಲೆಕ್ಕಿ ಒಂಜಿ ಸಾಂಗ್ ಪನ್ಲೆ ಒಟ್ಟಿಗೆ ತುಗ ಪಂಕ ಕಾಲ್ ಪನ್ಪಿಜಲಾಲ್ ಸುಮತಿ ಕೃಷ್ಣ ಹಾಯ್ ಗಗನ್ ಸಾಲ್ಯನ್ ಹಾಯ್ ಚಂದು
Guru, hi bro, good night. Amulya, good night, good night. Amulya Anchan, hi. Mangalore, ir rice yer mare, ichi mare, yan rice ichi. Yan rice na toji, yan mulhelle. Ancha. Sandhya T, hi bro. Ranjit Kulal, hi Jodi. Ritika Rati, hi. RK, onji song palne please. Itte onji live odu please subscribe karo. One pound benchur last chur portaadu. Anpete mast message mande pokatu odi chinna nakle becha. Shirampi ainsardu onji gala deppuli irna planet undu actually. Gala deppuna plan la undu tuka. Ainsara yavuji nalla onsara ai kaadu. Google Pay pan pora. Sanju Amulya, your vlogs are super. We watch them a lot. It's Mulya from Austria, Europe. Super, super. Thank you so much. ದೂರದ ಊರದ್ದು ನಮ್ಮಂಜಿ ಊರದ ಎಲ್ಲೆ ಪ್ರತಿಭೆದಂಜಿ ವಿಡಿಯೋ ತೂಂದುಲಾತ. Thank you so much. Ranjit Kulala, hi. SK Creation bro. Thank you. Okay bro. This is Trisha channel. Hi bro. Hi. Ranjit Kulala, hi. Akshita Chonji song panli bro. Kandita manka. Mokshita Shetty, hi brother and sissy. Hi, Chaitra Kulala, hi Chaitra Akka Patirlati. Sharanya Acharya, Dala Unda, Dala Ijite. Hi, Lottery, Lakina, Lakkodu, Burik, Lollipop, Courier bro, Jayanta Pujari, Kandida, Ag Lollipop, Korondepuna, Agit Kornalati, Gedi game on the pay. Ranjita Kulala, hi, Mangalore, on the song Panka. Tiraj, Gurupra, hi bro, Lottery, the Lekkada, Akka, gift Korle. That's a gift for the Nick. Trisha channel. Okay, love Kadapundiri. Okay, Sudhakar Devadiga, Prithvi Akka Nidre Barpunam. Ichi, Baranichi. Alanchani, Opandal, Niklatuna, and Almani Panakula, Nikliano, go bad on the left. Jayashree, I mean, high party, Gamate, Gamadalechi, I'm Sardar Gamatan. Diksha Kotiyan lottery the cast de Chaitra Gadala dettu kori dada dettu koriyare. Dada dettu koriyare. Ale gunchi kapap dettu koriyare. Ashwin Hegde, hi Batu bro and Chaitra ka, hi. Jikshit Anchan, hi bro. Anvita Kulala, Anvita, hi and Anchal, congratulations both of you. Thank you so much. Amita Acharya, hi. Trisha channel Anchal bro, super. Okay, Tejas Nagesh Mulya, hi bro, mast message kala skip avan mit sudden. Okay, Akshus you enna habbi dala panditte. Anda. Okay, Litish Kumar, hi, Group Ragveda Sumar Sarveda bro, Group Ragveda. Last time when we shoot batitte Group Ranchi. Bhumika Pujari, hi bro, Sisai, Arish Suvarna, Niklan log tuare mast kushyam. Thank you so much bro. Support to Pada Kaushik, yes sir, hello bro, Maisa Sura album Superat, next project man play and wish you good luck bro. Mahisha Sura album. Thank you so much. Ire Pandinadu Naga 10 koti tikkudu ni Karthik. Okay, Birwas family. Let's skip Pand. Birwas family, hi bro and sis. Vidya Lakshmi, hi, Marmaya, Vanasanda. Nena Mami, Vanasanda. Amita Acharya, Karkalaga Panne, bro, please. Kanditavadala Pankavat Panagam. Main other Nickel YouTube work on the post part of the post part Naga Tule, Kanditaval Tikoli. Prasad Venur, hi, Reka Venu mean hi, bro, in Chola. So, Dhananjaya, hi, Dhanana super in Chola. Your family super Akshitash Jangi. Fakro 100. Hi bro, how are you? You nice vlog bro, keep going. Thank you so much bro. Support to Padirna. Shivaya Ainsara Pura Mugina Mugidi Jundu. Quite taken at the Anchamugia and the Namada. Whole Garcha Nama. Kiran Creation, hi. Udaya and Kenama Udupi, the Shutterbox Bakair, what to vlog Malaplavanji bro. Kanditavadala future Kanditavadala meet Aka, but Namakala Unji at a subscriber Barodu. Batti bakkonji meetana a regla onji nama surukke namake enda aklegla onji sariyapuji ekoskara onchu time baradam kaatondulla. Hi bro, Chaitu akka, hi Palne, Bindas friends logs, hi Kiran Creation, hi bro. Jenisha Ferraro, hi Jenisha from bakery, Karthik friend, okay, hi. Chaitra, hi bro, how are you? Chaitu, congrats to your lottery by the Nikirna log day to on the super up on thank you so much. Swati Girish, Irna Appa Joro Lerandata. How the heck, Appa?
ಉದಯ ಕಂಚಕ್ಕೆ ಏನಾರು ಗೊತ್ತಿಸಿ ಜೋರು ಉಪ್ಪೇರು ಅಮ್ಮೇರ್ ನಕಲ್ ಜೋರ್ ಐತೆ ಅಪ್ಪಲ್ಲ ಜೋರು ಉಪ್ಪುಂಡು ಜೋರು ಇತ್ತರೆ ಎಡ್ಡೆ ಅಕ್ಷಿತಾ ಅಚ್ಚು ಎನ್ನ ಹಸ್ಬೆಂಡ್ ಗೊಂಜಿ ಹಾಯ್ ಬನ್ಲಿ ಇರ್ನ ಹಸ್ಬೆಂಡ್ ಗೊಂಜಿ ಹಾಯ್ ಅಕ್ಷಿತಾ ಅಚ್ಚು ಹಾಯ್ ಆರ್ಕೆ ಸಾಂಗ್ ಎಡ್ಡೆ ಪನ್ ಪರಂಚನೆ ಒಂಜಿ ಡ್ಯಾನ್ಸ್ ಲ ಮಂತ್ ಲಾಗ್ಡ್ ಪಾಡ್ಲಿ ಲೈವ್ಡ್ ಮಂತ್ ಓಕೆ ಡ್ಯಾನ್ಸ್ ತೂವಡು ಆಪುಂಡು ಎಂಗ್ಲ ರೀಲ್ಸ್ ಡ್ಯಾನ್ಸ್ ಎಂಗ್ಲ ರೀಲ್ಸ್ ಮಾತೊಂಡರೆ ತುಯಿ ಲೈವ್ ಮೂರು ಮಲ್ತನ ಬಕ್ಕ ಕಾಲಡ್ ಹಾಕದ ವೆರಿ ಎತ್ತಿರ್ ಮಾಡು Kiran Creation, hi. Bindas Friends Vlog, super Jodi. Thank you. Akshita C, good night. Both of you, love you guys. Good night, good night. Okay, good night. Arpita, good night, good night. Mother, good night. One of the Bindas Friends, hi, hi. Bindas Friends, hi. Sujata Pujari, hi. Anna, Eksha Premi Swaraj, hi, bro. Shekhar Gowda. ಕೋಟಿ ತತ್ತದ ಪೊಂಡೆ ಚೈತ್ರಗ್ ಬೇಸರ ಅಂಡ್ ದಾದ ಅಲ್ಕೊಂಡು ಬೇಸರದ ಆಲೈಚ್ ನಮಕ್ ಐನ್ ಸಾರ ದಿಕ್ಕನಲ್ಲ ಒಂದು ಮಲ್ಲ ವಿಷಯ ದೇವನ ಆತು ಕೋಟಿ ಜನಟ್ ನಮಕ್ ಐನ್ ಸಾರ ದಿಕ್ಕಿಜ ಮಲ್ಲ ವಿಷಯ ಮೇಘಶ್ರೀ ಶೆಟ್ಟಿ ಯುವರ್ ಫೇವರೇಟ್ ಯೂಟ್ಯೂಬರ್ ಥ್ಯಾಂಕ್ ಯು ಸೋ ಮಚ್ ಇರ್ನ ಸಪೋರ್ಟ್ ಪಡಲಿ ನಿತೀಶ್ ಕುಮಾರ್ ವಿಶ್ವಾಸ್ ಗ್ರೂಪರ ಅಣ್ಣ ವೆಡ್ಡಿಂಗ್ ಶೂಟ್ಗೆ ವಿಶ್ವಾಸನ ವೆಡ್ಡಿಂಗ್ ಶೂಟ್ ಬೈಚಿ ಅರ್ನ ಪ್ರೀ ವೆಡ್ಡಿಂಗ್ ಶೂಟ್ ಯಾನಿ ಮಾಡ್ತೀನಿ ಯಾನ್ ಇದೆ ಯಾನಿ ಮಾಲ್ತ್ರಂಡ ಆಯ್ತಾ ಪ್ರೊಡಕ್ಷನ್ ಬತ್ತು ವ್ಯೂ ಹಾಕಿದಾರು ಯಾನ್ ಶೂಟ್ ಮಾಡ್ತೀನಿ ಮಾತ್ರ ಹಾಕ್ಲಿಕ್ಕೆ Sai Ram Traders, hi. Shailesh P, hi. Nisha Shetty, hi. Anna, hi. Samita Ratnakar, the year month live to on the year month subscribe on the channel and subscribe mal play support to pad. I know the bell icon press month all correlate appanikle partners in video the notification month barandu pudu. Okay, ಧನ್ಯಾನಂದ 10 ಕೋಟಿ ಈರೆಗೆ ತಿಕ್ಕುದುಂಡ ಯಾನ 10 ಸಾರ ಕೇನುಡು ಪಂದಿನಿ ಅಂತೀನಿ ಖಂಡಿತವಾಗಲ್ಲ ಬಂಗಡಿ ಖಂಡಿತವಾಗಲ್ಲ ಕೊಡ್ತೇವೆ ಮಲ್ಲ ವಿಷಯ ಅತ್ತು ಬಟ್ ಲಕ್ಕಿ ಜತ್ತ ನಮ್ಮ ಬ್ಯಾಡ್ ಲಕ್ ಕಿರ್ತನ್ ಪೂಜಾರಿ ಹಾಯ್ ಸ್ವಾತಿರಾವ್ ಹಾಯ್ ತ್ರಿಷಾ ಚಾನಲ್ ಇರ್ನ ಲಾಗ್ ಎಡ್ಡೆ ಆಪನ್ ಬ್ರೋ ಥ್ಯಾಂಕ್ ಯು ಸೋ ಮಚ್ ಇರ್ನ ಸಪೋರ್ಟ್ ಉಪ್ಪಡು ಸಾಯಿರಾಮ್ ಟ್ರೇಡರ್ಸ್ ಹಾಯ್ ಯಕ್ಷ ಪ್ರೇಮಿ ಹಾಯ್ ಬ್ರೋ ಓಕೆ ವಿಜಯ್ ಕುಮಾರ್ ವನಸಾಂಡ ವಾಟ್ ಸ್ಪೆಷಲ್ ಟುಡೇ ಅಂದ್ರೆ ಚಿಕ್ಕ ಮಲ್ಲ ಮಾಮು ವಿಜಯ್ ಕುಮಾರ್ ಕೆ ವನಸಾಂಡ್ ಚಿಕ್ಕ ವನಸಾಂಡ್ ಸ್ಪೆಷಲ್ ಬತ್ತದ ದಾಲ ಅಜ್ಜಿ ಒಂದಿ ಕಬಾಬಲ ಒಂಜಿ ಒಕ್ಕ ಪದಿಂಜಿ ಹಜ್ ವತ್ಸಲ್ ರಾಯ್ ಹಾಯ್ ವತ್ಸಲಾ ರೈ ಓಕೆ ವೀಕ್ಷಿಕುಲಾಲ ಹಾಯ್ ಕೃತಿಕ್ ಪೂಜಾರಿ ಹಾಯ್ ಸಾಯಿರಾಮ್ ಓಕೆ ಸುಮಾರು ಸತಿ ಹಾಯ್ ಹಾಯ್ ಮಸ್ತ್ ಪಾಡೊಂದುಲ್ಲೆರ್ ನಾನು ಓದು ಆಲ್ಮೋಸ್ಟ್ ಒಂಜಿ ಹತ್ತನ 2 ಸಾರಿ ಪಾಡ್ಲಿ ಮಸ್ತ್ ಬತ್ತನ ಓದು ಆಬಜಿ ಸಾರಿ ಬೇಜಾರಂ ಪಡ್ಚಿ ಆಶಾ ಅಶು ಬ್ರೋ ಈರ್ನ ಲಾಗ್ ಮಸ್ತ್ ಸೂಪರ್ ಥ್ಯಾಂಕ್ ಯು ಸೋ ಮಚ್ ಅಕ್ಷಿತಾ ಅಚ್ಚು ಗುಡ್ ನೈಟ್ ಓಕೆ ಗುಡ್ ನೈಟ್ ಅಪೇಕ್ಷಾ ನಿತೇಶ್ ಹಾಯ್ ವನಿತಾವಣಿ ಗುಡ್ ನೈಟ್ ಸಿಸ್ಟರ್ ಬ್ರದರ್ ವನಿತಾವಣಿ ಗುಡ್ ನೈಟ್ ಅಶ್ವಿನಿ ಹೆಗ್ಡೆ ಪೂರ್ವಿಕ್ ಓಲೆ ಆಯನ ಪಾತೆರಕ್ಕೆ ಏನೇನು ಖುಷಿ ಆಪ್ನು ಆಯನ ಆಗೊಂಜಿ ಲಾಲಿಪಾಪ್ ಕೊರ್ಲೆ ಆಯ್ ಜೈದೆ ಆಗ ಲಾಲಿಪಾಪ್ ಕೊರ್ತಾ ಕೇನೋ ಒಂದು ಐಬ್ರೋಸಿಸ್ ಪವಿತ್ರ ಪುರಂದರ ಹಾಯ್ ಹಾಯ್ ಜೀಕ್ಷಿತ್ ಅಂಚನ್ ಹೂ ಇನ್ಸ್ಪೈರ್ಡ್ ಯು ಟು ಸ್ಟಾರ್ಟ್ ಎ ಯೂಟ್ಯೂಬ್ ಚಾನಲ್ ಯಾನ್ ಆಕ್ಚುಲಿ ಜಾಸ್ತಿ ಮಲಯಾಳಂ ಬ್ಲಾಗ್ ತೂ ಒಂದಿತ್ತೆ ಮಲಯಾಳಂ ಬ್ಲಾಗ್ ತೂನಾಗ ಸ್ಟಾರ್ಟ್ ಮಲ್ಪೊಡೊಂದು ಮಸ್ತ್ ಸಮಯ ದುಂಬೆ ಎನ್ನ ಒಂಜಿ ತರೆಟ್ ಇತ್ತನ ಬಟ್ ನಮಕ್ ಅಪಗ ಸ್ಟಾರ್ಟ್ ಮಲ್ಪುನಂಚಿನ ಇಕ್ವಿಪ್ಮೆಂಟ್ ನಮಡ ಅಪಗ ಇಚ್ಚಾಟ್ ಐಡ್ದು ಬೊಕ್ಕ ಚೂರು ಅಪ್ಡೇಟ್ ಆಯ್ ಬೊಕ್ಕ ನಮ್ಮ ಎಲ್ಲೆಡೆ ಸ್ಟಾರ್ಟ್ ಮಲ್ತ ಆತ ಪೊರ್ತುಗು ನಮಕ್ ಮೇಡ್ ಇನ್ ಕುಟ್ಲ ಬೊಕ್ಕ ಶಟರ್ ಬಾಕ್ಸ್ ಫಿಲ್ಮ್ಸ್ ಅಕಲ್ ಮಾತ ಸ್ಟಾರ್ಟ್ ಮಲ್ತಿತ್ತೇರು ಬೊಕ್ಕ ಆಕಲ್ನಲ್ಲ ಚೂರು ತೀರ ಸ್ಟಾರ್ಟ್ ಮಲ್ತ ಅಂಚ ಮಾತೆರ್ಲ ನಂಗೆ ಇನ್ಸ್ಪೈರ್ ಪ್ರತಿಯೊರ್ಲ ಅವ್ರು ಇನ್ಸ್ಪೈರ್ ಆದೇ ಬರ್ತೀನಿ ಬಟ್ ಯಾನ್ ಜಾಸ್ತಿ ಮಲಯಾಳಂ ವ್ಲಾಗ್ಸ್ ತೂವೊಂದಿತ್ತೆ ಕೇರಳದ ಓಕೆ ಪೂರ್ವಿಕೋಲೆ ಓಕೆ ಪೂರ್ವಿಕೋಲೆ ಹೂ ಇನ್ಸ್ಪೈರ್ಡ್ ಸುನಿಲ್ ಸೋನು ಚೈತ್ರ ಅಕ್ಕನ ವಾಯ್ಸ್ ಮಸ್ತ್ ಕ್ಯೂಟ್ ಉಂಡು ಥ್ಯಾಂಕ್ ಯು ಪ್ರತೀಕ್ಷಾ ಶೆಟ್ಟಿ ಕ್ಯೂಟ್ ಜೋಡಿಗೆ ಸೂಪರ್ ಥ್ಯಾಂಕ್ ಯು ಸೋ ಮಚ್ ಕೃತಿ ಪೂಜಾರಿ ಹಾಯ್ ಚೈತ್ರ ಎಂ ಡಿ ಗೌಡ ಚೈತು ಹಾಯ್ ಮೇಘಶ್ರೀ ಶೆಟ್ಟಿ ಇರ್ನ ಫೇವರೇಟ್ ಯೂಟ್ಯೂಬರ್ ಏರಿ ಎನ್ನ ಫೇವರೇಟ್ ಯೂಟ್ಯೂಬರ್ ಸದ್ಯಕ್ಕೆ ನಮ್ಮ ತುಳುನಾಡು ಸಾಧಾರಣ ಪಣ್ಣುಲ್ಲಿ ಫಸ್ಟ್ ಮೇಡ್ ಇನ್ ಕುಡ್ಲ ಉಳ್ಳೇರಿ ಆರು ಎಡ್ಡೆ ವಿಡಿಯೋ ಪಡೋದಿಲ್ಲ ಐದು ಶರಣ್ ಚಿಲಿಂಬಿ ಉಳ್ಳೇರಿ ಆರ್ನಲ್ಲ ಎಡ್ಡೆ ಹಾಪಿನ ವಿಡಿಯೋಸ್ ಮಾತ ತೂ ಒಂದು ಇಪ್ಪೇನ ಐದು ಶಟರ್ ಬಾಕ್ಸ್ ಮಾಕ 3 ಜನ ಮಿನಿಮಮ್ ಉಳ್ಳೇರಿ ಮಾತಿರಲ್ಲ ತೂ ಒಂದು ಉಪ್ಪ ಹೆಂಗೆ ಅವು ಬುಡ್ದು ಬೇತೆ ದಂಡರಾಜಾಚಾರ್ಯರು ಆರ್ನ ಎಡ್ಡೆ ಹಾಪು ಪಂಡ ಅಕ್ಲ ಮಾತ ಬಂಗ ಬರ್ಪೇರಿ ಮೈನ್ ಬಂಗ ಬರ್ಪುಂಡ ಅಕ್ಲ ವಿಡಿಯೋಸ್ ತೂನಾಗ ನಂಗೆ ಖುಷಿ ಆಪುಂಡು ಅಕ್ಲ ಬಂಗ ಇಟ್ಟು ತೋಜುಂಡು ಅಂಚಾದ ಎನ್ನ ಆಲ್ಮೋಸ್ಟ್ ಅಕ್ಲ ಮಾತ ಫೇವರೇಟ್ ಎಡ್ಡೆ ಲಾಗ್ ಮಾಲ್ಪೇರು ಸಪೋರ್ಟ್ ಮಾಲ್ಪುಲ ಅಕ್ಲೆಗ್ ಪೂಜಾರಿ ದೀಪ್ತಿ ಹಾಯ್ ಶಿವರಾಮ್ ಪ್ರಸಾದ್ ಹಾಯ್ ಬ್ರೋ ಸುಜಾತ ಪೂಜಾರಿ ಯುವರ್ ಲಾಗ್ ಸೂಪರ್ ಇರ್ ನಮ್ಮ ಸೂಪರ್ ಥ್ಯಾಂಕ್ ಯು ಸೋ ಮಚ್ ಎನ್ ಪಿ ಚಾನಲ್ ಹಾಯ್ ಬ್ರೋ ಅಕ್ಷಯ್ ಕುಮಾರ್ ಹಾಯ್ ನವೀನ್ ಕುಮಾರ್ ನವೀನ್ ಲಾಟ್ರಿ ಎಂಚ ಲಾಟ್ರಿ ಅಲಕ ಬೈನತಿ ಐನ್ ಮಾತಾದಿಕ್ಕಿನಿ
ಸ್ವಾತಿ ಗಿರೀಶ್ ಈರಿನ ಲವ್ ಮ್ಯಾರೇಜ್ ಖಂಡಿತವಾದ ಲವ್ ಮ್ಯಾರೇಜ್ ಅತ್ತು ಅರೇಂಜ್ ಮ್ಯಾರೇಜ್. ಪೂಜಾ ಬಂಗೇರ ಲವ್ ಫ್ರಮ್ ಕೆನಡಾ. ಓ ಸೂಪರ್, ಕೆನಡಾದು ಲೈವ್ ತಗೊಂಡು ಥ್ಯಾಂಕ್ ಯು ಸೋ ಮಚ್. ಕೃತಿಕ್ ಪೂಜಾರಿ ಬ್ರೋ ಲಾಗ್ ಸೂಪರ್, ಥ್ಯಾಂಕ್ ಯು. ಸಂದೀಪ್ ಶಾಡೋ ಫೋಟೋಗ್ರಫಿ ಹಾಯ್. ಸಂದೀಪ್ ಶಾಡೋ ಫೋಟೋಗ್ರಾಫರ್ ಅವರಿಗೆ ಸಪೋರ್ಟ್ ಪಡು. ಮನೀಶ್ ಕುಲಾಲ್ ಹಾಯ್. ಇರು ಶಟರ್ ಬಾಕ್ಸ್ ಫಿಲ್ಮ್ಸ್ ಚಾನಲ್ ತೂಪಾರ ಖಂಡಿತವಾದ ತೂಪ ನಮಕ್ ದಾದ ಯಾರನ್ನ ತೂಪನೇಕ್ ನಮಕ್ ಫ್ರೀ ಉಪ್ಪನಾಗ ಆಕಲಾಗ ನಮ್ಮ ತೂಪ ನಮಗ ತೂಪ ಗೊತ್ತಿಜಿ ಬಟ್ ಆಕಲಾಗ ನಮ್ಮ ತೂಪ ಫ್ರೀ ಉಪ್ಪನಾಗ ಖಂಡಿತವಾದ. ಸಂದೀಪ್ ಶಾಡೋ ಹವಾರಿ ಬ್ರೋ ಸೂಪರ್ ಬ್ರೋ ಸೂಪರ್, ನೀವು ಹೇಗಿದ್ದೀರಾ? ಫಕ್ರೋ NP channel hi bro, Shoka Pondu Irna Logs, thank you so much bro. Hi Incholarana Soumya Pujari KN9 hi Uday NK waiting malpa Irnala ನಮ್ಮ ಶಟರ್ ಬಾಕ್ಸ್ ಲಾಗ್ ಒಟ್ಟಿಗೆ ಬರ್ಪುನ ಐನಾತ್ ಬೇಗ ಈರ್ನಲ ಸಬ್ಸ್ಕ್ರೈಬರ್ ಜಾಸ್ತಿ ಆವಡಿ ಈರ್ನಲ ವಿಡಿಯೋಸ್ ಟಾಪ್ ಆಪ್ ಜೈ ಶಟರ್ ಬಾಕ್ಸ್ ಜೈ ವಿಕೆ ಥ್ಯಾಂಕ್ ಯು ಸೋ ಮಚ್ ಬ್ರೋ. ಈರ್ನ ಸಪೋರ್ಟ್ ಪಡು ಶಟರ್ ಬಾಕ್ಸ್ ಅನ್ನೋಟ್ಟಿಗೆ ಮಲ್ಪೋಡು ನನ್ನ ಮಕ್ಕಳು ಒಂಜಿ ಎಡ್ಡೆ ದಾದ ಕಂಟೆಂಟ್ ಬೋಡು ನಮ್ಮ ಪಕ್ಕಾಟೆಪ್ಪೋದು ಒಂಜಿ ತೂಕ ನಮ್ಮ ಕೋಲ 25,000 ಸಬ್ಸ್ಕ್ರೈಬರ್ ಆಯ್ನನಿ ಓಲ ನಮ್ಮ ಮೀಟ್ ಅದು ಅದೆಲ್ಲ ಸೆಲೆಬ್ರೇಟ್ ಮಾಡ್ತಾರ ತೂಕ ಬಟ್ ಫಸ್ಟ್ ಕಾಂಟ್ಯಾಕ್ಟ್ ಆವಡ ಕಾಂಟ್ಯಾಕ್ಟ್ ಆತಿಜಿ ಆಕ್ಚುಲಿ ಯಾರೇನು ದೇಪಂಡ ಅಕ್ಕಲ್ ನಾವು ಬಿಸಿ ಉಪ್ಪೇರು ನಮ್ಮ ಸಡನ್ ಕಾಂಟ್ಯಾಕ್ಟ್ ಆಪ್ಸಿ ನಮ್ಮಕ್ಕಲ ಒಂಜಿ ಅಂಚಿನ ಟೈಮ್ ಬರೋಡು ಟೈಮ್ ಬಂದಾಗ ನಮ್ಮ ಖಂಡಿತವಾದ ಕಾಂಟ್ಯಾಕ್ಟ್ ಆಕ. ಕಿರಣ್ ಕ್ರಿಯೇಷನ್ ಹಾಯ್ ಫಕ್ರು ಹೇ ಬ್ರೋ ಹೂ ಇಸ್ ಯುವರ್ ಫೇವರೇಟ್ ಯೂಟ್ಯೂಬರ್ ಇನ್ ತುಳು ಅವೇ ಪಂಡೆ ಏರ್ನ ಫೇವರೇಟ್ ಹೀರೋ ಏರು ಎನ್ನ ಫೇವರೇಟ್ ಹೀರೋ ಕನ್ನಡ ಬಾರಿ ಕಮ್ಮಿ ಬಟ್ ತಮಿಳ್ ಮಾತು ಒಳ್ಳೆಯದು ಸುಮಾರು ಜನ ತಮಿಳ್ ಮಲಯಾಳಂ ಸುಮಾರು ಜನ ಒಳ್ಳೆಯದು ತಮಿಳ್ ಬತ್ತದು ವಿಕ್ರಮ್ ಬೊಕ್ಕ ವಿಜಯ್ ಸೇತುಪತಿ ಮತ್ತೆ ಎನ್ನ ಫೇವರೇಟ್ ಬೊಕ್ಕ ಮಲಯಾಳಂ ಬತ್ತು ಫಾದ್ ಫಸಿ ಬೊಕ್ಕ ನಮ್ಮ ದಿಲೀಪ್ ಬೊಕ್ಕ ಬೊಕ್ಕ ಸುಮಾರು ಜನ ಒಳ್ಳೆಯರು ಮೋಹನ್ ಲಾಲ್ ಮಮ್ಮೂಟಿ ಅಟ್ಲಿ ನಾರ್ಮಲ್ ಒಳ್ಳೆಯರೆ ಮಾತಾಡ ಸುಮಾರು ಜನ ಒಳ್ಳೆಯರು. ನಾ ಫೇವರೇಟ್ ಹೀರೋ ಇರು ಓಕೆ. ಕಾರ್ತಿಕ್ ಬೆಜ್ಜ ಹಾಯ್ ಬ್ರೋ ಹಾಯ್ ಹಾಯ್ ಹಾಯ್. ಭರತ ಆಚಾರ್ಯ ಹಾಯ್ ಬ್ರೋ ಎಂಚೊಲ್ಲರು ಸೂಪರ್ ಬ್ರೋ. ಭರತ ಅಜಯ್ ಆಚಾರ್ಯ ಆಲ್ಮೋಸ್ಟ್ ಡೈಲಿ ನಮ್ಮ ಲಾಗ್ ತೂವೊಂದು ಉಪ್ಪೇರು ನಿನ್ನೆ ತೂಪೇರಾರು. ಚೈತ್ರ ಕುಲಾಲ್ ಹಾಯ್. ಪ್ರದೀಪ್ ಶೆಟ್ಟಿ ಸೂಪರ್ ಆತ ನೀರಿನ ಲಾಟ್ರಿ ಲಾಗ್ ಥ್ಯಾಂಕ್ ಯು ಸೋ ಮಚ್ ಬ್ರೋ ಸಪೋರ್ಟ್ ಪಡು. ದೀಪಿಕಾ ಪೂಜಾರಿ ಸಿಸ್ದಾನೆ ಡಲ್ಲು ಡಲ್ ಇಜ್ಜರ ಮುಂಚೆ ತೂವೊಂದುಲ್ಲೆ ರಾತಿ ಕಮೆಂಟ್ಸ್. ಲತಾ ಡಿಸೋಸ್ ವೆರಿ ನೈಸ್ ವ್ಲಾಗ್ ಥ್ಯಾಂಕ್ ಯು ಸೋ ಮಚ್. ಕಿರಣ್ ಕೆ ಕ್ರಿಯೇಷನ್ಸ್ ಹಾಯ್. ಸುಪ್ರಿಯಾ ಕುಲಾಲ್ ಹಾಯ್. ರಕ್ಷಾ ಕಾರ್ಕೇರ ಹಾಯ್. ಅಕ್ಷು ಶಿವ ಗುಡ್ ನೈಟ್ ಟಾಟಾ ಸ್ವೀಟ್ ಡ್ರೀಮ್ಸ್ ಓಕೆ. ನಂದನ್ ಕುಲಾಲ್ ಕಂಗ್ರಾಚುಲೇಷನ್ ಬ್ರೋ ಅಬ್ಬಬ್ಬಾ ಲಾಟ್ರಿ ಕಾಲೆ 5,000 ಬೈದನ್ ಬ್ರೋ ಕೋಟಿ ಮಿನಿ ಬೈದನ್ನ ಮಲ್ಪರ್ದು ಲೂಟಿ ಬಂದ್ಕೊಳ್ತೀರಿ. ಕಾರ್ತಿಕ್ ಬೆಜ್ಜ ಹಾಯ್. ಅಣ್ಣ ಡಾನ್ ಹಾಯ್ ಬ್ರೋ. ಇರನ ಬರ್ತ್ಡೇ ಡೇಟ್ ಯಪ್ಪ ಎನ್ನ ಬರ್ತ್ಡೇ ಡೇಟ್ ಬರ್ತ್ ಜನವರಿ 11 ತಾರೀಕು ನನ್ನ ಉಂಟು ಸಮಯ. ಅಶ್ವಿನಿ ಹೆಗ್ಡೆ ಚೈತ್ರಕ ಕ್ಯೂಟಿ ಲಾಟ್ರಿ ಸ್ಕ್ರಿಪ್ಟ್ ಎಡ್ಡೆಜ್ಜಿ ಥ್ಯಾಂಕ್ ಯು ಸೋ ಮಚ್. ಎಡ್ಡೆಜ್ಜಿ ಇಂದ ಪನ್ಪುನಾಗ ಬೋರ್ಡ್ ನಾಕಿ AK ಬಿಡ್ಸ್ ಲಾಟ್ರಿ ಸ್ಕ್ರಿಪ್ಟ್ ಹತ್ತವು ಅವು ಇತ್ತರೆ ನೀವು. ರಕ್ಷಿತಾ ಸಿ ಹಾಯ್. ಅಮೂಲ್ಯ ಅಂಚನ್ ಈರ್ನ ಅತ್ತಿಗೆ ವಾಶಾಲೆ ಟೀಚರ್ ಮಿಯ ಪದವು. ಸುಧಾಕರ ದೇವಡಿಗ ಲಾಟ್ರಿ ಫೇಮಸ್ ಆಪುಂಡ ಅಂದ್ ಗೊತ್ತಿಜಿ ಫೇಮಸ್ ಆಪುಂಡ ಅಂದದನ. ಅಶ್ವಿನಿ ಹೆಗ್ಡೆ ಶಟರ್ ಬಾಕ್ಸ್ ಫಿಲ್ಮ್ ಸಚಿನ್ ನನ್ನೊಟ್ಟಿಗೆ ಲಾಗ್ ಮಾಡ್ಲೆ ಖಂಡಿತವಾದ ಫ್ಯೂಚರ್ ಮಲ್ಪುಗ ದೇವರೆತ್ತಾಡು. KN9 ಈರ್ನ ಪುರ ಲಾಗ್ಸ್ ಅಮೇಸಿಂಗ್ ತೂನ ಖುಷಿ ಆಪುಂಡು ಥ್ಯಾಂಕ್ ಯು ಸೋ ಮಚ್. ಜಗದೀಶ್ ಜಗ್ಗು ಹಾಯ್ ಅಣ್ಣ. ಅರ್ಚನಾ ಕಮಲಾಕ್ಷ ಹಾಯ್. ಕಾರ್ತಿಕ್ ಬೆಜ್ಜ ಹಾಯ್ ಬ್ರೋ ಖುಷಿಯಾಗಿ. ಜಯ ಹಾಯ್. ಚೈತ್ರಕ್ಕ ಹಾಯ್. ಕಾರ್ತಿಕ್ ಬೆಜ್ಜ ಹಾಯ್ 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 ಹಾಯ್. ಸೆಜಲ್ ಪೂಜಾರಿ ಹೆಲೋ. ಧೀರಜ್ ಹಾಯ್ ಬ್ರೋ. ಸಹನಾ ಬಂಗೇರ ಹಾಯ್. ಚೈತ್ರಕ್ಕ ಸೇಜಲ್ ಎಂಚಲ್ಲರು ಸೂಪರ್. ಸುಭಾಷಿನಿ ರಮೇಶ್ ಹಾಯ್. ವಿಶ್ವನಾಥ ಕುಲಾಲ್ ಹಾಯ್. ಸುಭಾಷಿನಿ ರಮೇಶ್ ವನಸಾಂಡ್. ಪ್ರಿಯಾ ಶೆಟ್ಟಿ ಹಾಯ್ ಅಣ್ಣ. ಚೈತು ಹಾಯ್. ಆಶಾ ಚೈತ್ರಕ್ಕ ಹಾಯ್ ಪನ್ಲೆ ಬ್ರೋ ಹಾಯ್ ಪನ್ಲೆ ಹಾಯ್. ಸ್ವಾತಿ ಚಿನ್ನು ದಾದಾಂಡಿ ಲಾಟ್ರಿ ಇರು ವಿಡಿಯೋ ತುಯ್ಜ ರಡ್ಡು ವಿಡಿಯೋ ನಾವು ತೂಲೆ ಬಕ್ಕನೆ ಮನ್ಪೆ ದಾದ ಇರೇ ಗೊತ್ತವ್ನೆ ಬರೋಡೊಂದಿಜ್ಜಿ. ಲೋಕೇಶ್ ಹಾಯ್ ಬ್ರೋ ಹಾಯ್. ಸ್ವಾತಿ ಚಿನ್ನು ಹಾಯ್. ಮ್ಯಾಂಗಲೂರ್ ಲೈವ್ ವಿ ಆಕ್ಟೆಡ್ ಟುಗೆದರ್ ಇನ್ ಕನ್ನಡ ಸೀರಿಯಲ್ ಇನ್ ನಮ್ಮ ಟಿವಿ. ಸಂದೀಪ್ ಪೂಜಾರಿ ಹಿಯಾರ್ ಅಂದೆ ಹೆಚ್ಚಿನ ಅಂಶ ನಮ್ಮ ಹೋಮ್ ಎಂಟರ್ಟೈನ್ಮೆಂಟ್ ಉಪ್ಪನಾಗ ಅಂದಾದಿಪ್ಪಡು ಎನ್ನ ಲೆಕ್ಕಡೆ ನೈಸ್ ಬ್ರೋ ಇರು ಬಾರಿ ಅಪರೂಪ ಆಯ್ತ. ಸುಭಾಷಿನಿ ರಮೇಶ್ ಹಾಯ್. ಜಗದೀಶ್ ರೈ ಹಾಯ್ ಫ್ರಮ್ ದುಬೈ ಸೂಪರ್ ಥ್ಯಾಂಕ್ ಯು ಸೋ ಮಚ್. ದುಬೈ ಲೈವ್ ತಗೊಂಡ ಥ್ಯಾಂಕ್ ಯು ಸೋ ಮಚ್.
ಸ್ವಾತಿ ಚಿನ್ನು ಲಾಟ್ರಿ ದಾದಾಂಡ್ ಬ್ರೋ ಖಂಡಿತವಾದ ವಿಡಿಯೋ ತೂಲೆ ಗೊತ್ತಾಪ್ನಿಗ್ಲೆ. ಕಾರ್ತಿಕ್ ಬೆಜ್ಜ ಹಾಯ್. ಕಾರ್ತಿಕ್ ಕೃತಿಕ್ ಪೂಜಾರಿ ಧನು ಬ್ರೋ ಓಲೇರು ಆರ್ನ ಇಲ್ಲಡೊಲ್ಲೇರು. ಸ್ವಾತಿ ಚಿನ್ನು ಬ್ರೋ ಪ್ಲೀಸ್ ಟೆಲ್ ಮೀ ದಾದಾ ಆಂಡ್ ಲಾಟ್ರಿ. ಈರ ವಿಡಿಯೋ ತುಲೆ ರಡ್ಡು ವಿಡಿಯೋ ತುಲೆ ಗೊತ್ತಾಪ್ನಿದೆ ತೂಯಿನೊಟ್ಟಿಗೆ. ಶಾರದಾ ನಾಗರಾಜ್ ಹಾಯ್ ಚೈತು. ಅಲ್ಲಿ ನಿದ್ರೆ ತೊಂಕ್ಯಾರ ಸುರು ಮಲ್ತ. ಅಶ್ವಿನಿ ಸುನಿಲ್ ಹಾಯ್. ಅಶ್ವಿನಿ ಎನ್ ಹಾಯ್. ಅಜಯ್ ಹಾಯ್. ಉಷಾ ಶೆಟ್ಟಿ ಹಾಯ್. ಅರ್ಜುನ್ ಕುಮಾರ್ ಎ ಪುನೀತಾ ಹಾಯ್ ಬ್ರೋ. ವನಸಾಂಡ್ ಜಯಲಕ್ಷ್ಮಿ ಹೆಗ್ಡೆ ಹಾಯ್. ಚೈತ್ರ ಮಾನಸ ಹಾಯ್ ಬ್ರೋ. ಅಶ್ವಿನಿ ಸುನಿಲ್ ಹಾಯ್ ಬ್ರೋ. ಸಿಸ್ ಅಶ್ವಿನಿ ಎಂ ಎನ್ ಹಾಯ್. ಖುಷಿಯಾಗಿ ಜಯ ಒಂಜಿ ಜೋಕ್ ಪನ್ಲೆತ ಯಾವ ಜೋಕ್ ಪನಿಯರ ಬರ್ಪಿಚತೆ ಮಾತ. ಅಜಯ್ ಹಾಯ್. ಮಾನಸ ವನಸಾಂಡ ಈರ್ ಪನ್ಲೆ ಅಂತ ಹೇಳ್ಬೇಕು. ಪ್ರಿಯಕುಮಾರಿ ಹಾಯ್ ಬ್ರೋ. ಪಮ್ಯಕ್ಕ ಒಲ್ಲೆರು ಪಮ್ಯ ಕಾರಣ ಇಲ್ಲಡ ಪೋತಾರೆ ಯಾವ ಲಾಸ್ಟ್ ಲಾಗ್ ಬಂತ ಕೂಡ ರಿಪಿಟೇಷನ್ ಬರ್ಚಿ. ಶಾಲಿನಿ ಸುವರ್ಣ ಶಾಲಿನಿ ಹಾಯ್ ಬ್ರೋ. ಪ್ರವೀಣ್ ಕೆ ಚೈತ್ರ ಹಾಯ್. ಚೇತನಾ ಕೋಟ್ಯನ್ ಹಾಯ್. ಪ್ರವೀಣ್ ಕೆ ಹಾಯ್. ಶಾಲಿನಿ ಸುವರ್ಣ ಶಾಲಿನಿ ಹಾಯ್. ಉಷಾ ಶೆಟ್ಟಿ ಹಾಯ್. ತೀರ್ಥನ್ ಪೂಜಾರಿ ಹಾಯ್. ಬ್ರೋ 5,000 ಗೊಂಜಿ ಲಾಲಿಪಾಪ್ ಕನತ್ತೊಲಿ. ಆಯ್ಕೆ ಲಾಲಿಪಾಪ್ ಕನಾಯ್ದ ಐದು ಪಕ್ಕ ಕನಾಯ್ದ ಎಂಕ್ಲು ಆಯ್ಕೆ ದೊಂಬಲ ಕನಾಯ್ದ ಏಪ ಹೋದು ಬಂದಾಗಲ ಐನೆಗೆ ನೀ ಲಾಲಿಪಾಪ್ ಕಂತಾರ ಅನ್ನದು. ಶಾಲಿನಿ ಸುವರ್ಣ ಶಾಲಿನಿ ಎಂಚಲ್ಲರ ಪುರ. ಕಾರ್ತಿಕ್ ಬೆಜ್ಜ ಹಾಯ್. ಚೈತಕ್ಕ ಹಾಯ್. ಕಾವ್ಯ ಕರ್ಕೆರ ಹಾಯ್. ಬೋತ್ ಆಫ್ ಯು ಫ್ರಮ್ ಬ್ಯಾಂಗ್ಳೂರ್ ಒನ್ ಸಂಡೇ. ಥ್ಯಾಂಕ್ ಯು ಸೋ ಮಚ್. ಬ್ಯಾಂಗ್ಳೂರ್ ಲೈವ್ ತೊಂದರೆ ಮ್ಯಾಂಗ್ಳೂರ್ ಲೈವ್. ಎಸ್ ಬ್ರೋ ಯು ಆರ್ ರೈಟ್. ನೈಸ್ ಟು ಸಿ ಯುವರ್ ಸಕ್ಸಸ್. ಆಲ್ ದಿ ಬೆಸ್ಟ್ ಬ್ರೋ. ಇವನ್ ಐ ಆಮ್ ಸ್ಟಾರ್ಟಿಂಗ್ ಮೈ ನ್ಯೂ ಯೂಟ್ಯೂಬ್ ಚಾನಲ್ ಅಂದೆ. ಸೂಪರ್ ಬ್ರೋ. ಥ್ಯಾಂಕ್ ಯು ಸೋ ಮಚ್. ಈರ್ನ ಯೂಟ್ಯೂಬ್ ಚಾನಲ್ ಎಡ್ಡೆ ಅವಡು ಸಪೋರ್ಟ್ ಮಲ್ಪಲೆ ಮಾತೆರ್ಲ ಅಕ್ಲೆ ಮಂಗಳೂರು ಲೈವ್ ಪನ್ಪೇನೆ ಐನಾತ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಸಪೋರ್ಟ್ ಮಲ್ಪಲೆ ಅರೆಗ್ ನಮ್ಮ ಸಕ್ಸಸ್ ಮಲ್ಲ ದಾಲೆಂಜಿ ಬ್ರೋ. ನಮ್ಮ ಪ್ರಯತ್ನ ಆತೆ ನಲ್ಲ ಸಕ್ಸಸ್ ಆಯರ ಮಸ್ತ್ ಉಂಡು. ಅಭಿಷೇಕ್ ಬೆಜ್ಜಾ ಹಾಯ್. ದಿವ್ಯಾ ನರೇಶ್ ಹಾಯ್. ಎನ್ ಚೈತ್ರ ಎಂಚೋಲರ್ ಸೂಪರ್. ಫಕ್ರು 100 ಲವ್ ಫ್ರಮ್ ದುಬೈ. ಥ್ಯಾಂಕ್ ಯು ಫಕ್ರು 100. KN ನೈನಾ ಹಾಯ್. ಚೈತ್ರ ಸಿಸ್ ಚಂದ್ರ ಹಾಯ್. ಅವಿನಾಶ್ ಅವಿ ಬ್ರೋ 10 crores ದೌ ಅತ ಔದಾನೆ ಬುಕ ಇನ್ಸಾರ ಮಾತ್ರ ತಿಕ್ಕಿನ. 10,000 ಲಾಟ್ರಿ ಮಾತ್ರ 10 ಕೋಟಿದ ಲಾಟ್ರಿ ಅಂಡ ಎಂಕ್ ದಿಗಿದಿನ 5,000 ದಯಪಂಡ ಎಂಕ್ ಏನ ನಂಬರ್ ಬೈದೇನೆ 5,000 ಅಂಚಾದು ಆತೆ ದಿಕ್ಕನೆ. ಅವಿನಾಶ್ ಬಾಯ್. ಬೇಬಿ ಲತಾ ಹಾಯ್. ಮೋನಿಶಾ ಸುವರ್ಣ ಹಾಯ್. ರೀಟಾ ರಿಸೋಜ್ ಹಾಯ್. ಬ್ರದರ್ ಅವರ್ ಯು ಓಕೆ ಸೂಪರ್. ಕಾರ್ತಿಕ್ ಬೆಜ್ಜ ಹಾಯ್. ಚೈತ್ರಕ್ಕ. ನಿಖಿತಾ ಪೂಜಾರಿ ಹಾಯ್. ಚೈತ್ರ ಅಭಿಷೇಕ್ ಬೆಜ್ಜ ಹಾಯ್. ಶಾರದಾ ನಾಗರಾಜ್ ಹಾಯ್. ಅಣ್ಣ ಈರ್ ಸಾಂಗ್ ಪನ್ಲೆ ವಾಯ್ಸ್ ಸೂಪರ್. ಥ್ಯಾಂಕ್ ಯು ಸೋ ಮಚ್. ಮನೀಶ್ ಕುಲಾಲ್ ಈರ್ನ ಬ್ರದರ್ ನನ್ನ ಏತ್ ಇಯರ್ ಕರೀದಿ ಇಂಡಿಯಾಗೆ ಬರ್ದು ಗೊತ್ತು ಬ್ರೋ. ಎಂಡಲ್ಲ ಪಂತ್ಜೆ ಅಟ್ಟಿಗೆ ಒಂಜಿ 2 ವರ್ಷದಲ್ಲಿ ಬರ್ವಿ. ದಿಲೀಪ್ ಉಡುಪಿ ಗೇಮಿಂಗ್ ಲಾಟ್ರಿ ದ ಲಾಗ್ ಸೂಪರ್ ಇತ್ತನ್ ಲವ್ ಫ್ರಮ್ ಕುವೈಟ್. ಥ್ಯಾಂಕ್ ಯು ಸೋ ಮಚ್. ಕುವೈಟ್ ಉಪ್ಪನೆ ನಾನೆ. ಥ್ಯಾಂಕ್ ಯು ಸೋ ಮಚ್. ಮನೀಶ್ ಪೂಜಾರಿ 10 ಕೋಟಿದ ಲಕ್ಕೊಡು 10 ಕೋಟಿದ ಲಕ್ಕೊಡು ದಾಲ ಉಂಡ 10 ಕೋಟಿ ಲಕ್ಕನ ದಾಲ ಕೊರ್ಕ. ಬೇಬಿ ಲತಾ ಪಾರ್ಟಿ ಬೋಡು ದಾದೆ 5,000 ಪಾರ್ಟಿಗೆ ಏನೋ ಲತಾ ಬೇಜಾರಪ್ಪ ಸೇರಿ. Ravindra K, hi, watching from Abu Dhabi. Thank you so much, Ravindra K. Anna. Thank you. San Arts, hi. BK Creation Love from Bangalore. Thank you so much, San Arts. Hi. Bangalore in the Bangalore to Vandula. Thank you so much, Abhishek Bij. Hi. Elron D'Souza, hi. Navya, hi. Chaitra Khan, favorite hero here. This is Bro small BK creation when come. Bro small BK creation when come. Small BK creation ಸದ್ಯಗಿಚ್ಚಿ ಒಂತ ಟೈಮ್ ಕರೀದೆ ಮಸ್ತ್ ಟೈಮ್ ಉಂಡು. ಚಿನ್ನು ಶೆಟ್ಟಿ ಹಾಯ್. ಶಾಲಿನಿ ಸುವರ್ಣ ಶಾಲಿನಿ ಪೂರ್ವಕ್ಕೆ ಜೆತ್ತೆ ನಮ್ರು ಹಾಯ್ ಜೆತ್ತೆ ನಮ್ಮ 10-15 ಮಾಡಿಜೆ ಆಯ್ತು ಜೆತ್ತದ ನಿದ್ರೆ ಆದಿಪ್ಪು. ಸ್ವಾತಿ ಚಿನ್ನು ದಾದಾಂಡಲ ಆವಡ ಬಟ್ ಖುಷಿ ಅಂಡ್ ಲಾಟ್ರಿದ ಗಮ್ಮತ್. ಥ್ಯಾಂಕ್ ಯು ಸೋ ಮಚ್. ಪ್ರದೀಪ್ ಜೋಗಿ ಚೇತನ್ ಶೆಟ್ಟಿ ಸೇ ಹಾಯ್ ಚೇತನ್ ಶೆಟ್ರೆ. ಕಾರ್ತಿಕ್ ಚೈತ್ರ ಕಡ ಕಮೆಂಟ್ ಓದಿರ ಪನ್ನೆ ಓಟ್ ಉದಯ್ ಒಂಜಿ ಬೈಕ್ ರೈಡ್ ಬೈಕ್ ರೈಡ್ ದ ಲಾಗ್ ನಮ್ಮಡ ಬೈಕ್ ಇಜ್ಜತೆ ಬ್ರೋ ದಾದಲ್ಪುಂಡು ನಮ್ಮಡ ಉಪ್ಪುನೆ ಜೂಪಿಟರ್ ಗಾಡಿ ಇಪ್ಪುನೆ ಕಾರ್ ಪೆಟ್ರೋಲ್ ಮಾಹಿತಿ ಅಸಲ್ ಲಾಪಿಸಿ ಜೂಪಿಟರ್ ಪೋಂಡ ಅಲ್ಪ ಬಾಕಿ ಲಾಪುಂಡು ಓಟಿಗೆ ಆಪುಂಡು
ತೂಕ ನೆಕ್ಸ್ಟ್ ಫ್ಯೂಚರ್ ದೇವರೆತ್ತಾడు ಪೂರೈಕ್ಲ ಪ್ರಿಯ ಶೆಟ್ಟಿ ಚೈತ್ರಗ ನಿದ್ರೆ ಬರ್ಪುಳ ಇಜ್ಜಿ ನಿದ್ರೆ ಬರಂಗಿಜ್ಜಿ ಯಶ್ವಿ ಶೆಟ್ಟಿ ಹಾಯ್ ಜಯಲಕ್ಷ್ಮಿ ಹೆಗ್ಡೆ ವಾಚಿಂಗ್ ಫ್ರಮ್ ಮುಂಬೈ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಮುಂಬೈ $200 ಥ್ಯಾಂಕ್ ಯು ಸೋ ಮಚ್ ಒನ್ ಸಂಡೇ ಇರ್ನ ಇಂಚೊಲ್ಲರು ಶಾರದಾ ನಾಗರಾಜ್ ಈ ಲಾಕ್ ಅತ ಲಾಕ ರಾಕ ಇಂದನ ಯಾನ್ ಒಟ್ರಾಸಿ ಲಾಕ್ ಆತೆ ಸದಾನಂದ ಹಾಯ್ ಹಾಯ್ ಇರ್ನ ಮಾತಾಡಲಾಗ ತೂಪೆ ಸೂಪರ್ ಥ್ಯಾಂಕ್ ಯು ಸೋ ಮಚ್ ಅವಿನಾಶ ವಿಹೋ ಅಂಚ ಇಂಕ್ ದಾನ ಡೌಟ್ ಅಂಡ್ ಫಸ್ಟ್ ಗೆ 5,000 ಇರ್ನ ಖರ್ಚಿಗೆ ಅಂಡ್ ಚೈತ್ರಕನ ಪಾರ್ಟಿ ಖರ್ಚುಂಡು ಇತ್ತೀರು ಕಾತೊಂದು ಇತ್ತೀರು 5,000 ಖಂಡಿತ 5,000 ಮಂಡೆ ಎಲ್ಲಿ ವಿಷಯ ಆಯ್ತು ನಮ್ಮನ್ನು ₹100 ಲಕ್ಕನ ಮಲ್ಲ ವಿಷಯ ಅವು ನಮ್ಮ 5,000 ಲಕ್ಕದ ಮಂಡ ಒಂಜಿ ಭಯಂಕರ ಕೋಟಿ ಜನದ ಎತ್ತನ ಲಾಟ್ರಿ 5,000 ನಮಕ್ ಬರ್ತನೆ ಅನ್ನಂಗ ನಾಟ್ ಸಿಂಪಲ್ ಮನೀಶ್ ಪೂಜಾರಿ ಈರ್ನ ಲಾಗ್ ಸೂಪರ್ ಥ್ಯಾಂಕ್ ಯು ಸೋ ಮಚ್ ಬ್ರೋ ಸಪೋರ್ಟ್ ಪಡಿರ್ನ ಯಜ್ಞೇಶ್ ಕುಲಾಲ್ ಹಾಯ್ ಬ್ರೋ ಹಾಯ್ ಪ್ರವಿತ್ ಇರೀಗ ಲಾಟ್ರಿ ಏತ್ ಕಾಸ್ಟ್ ತಿಕ್ಕಂಡು 5,000 ಅವೇ ಡೈರೆಕ್ಟ್ ನಾಗರಾಜ್ 5,000 ಲಕ್ಕಿ ಖಂಡಿತವಾಗಲ್ಲ ಲಕ್ಕಿ ಅಭಿಷೇಕ್ ಬೆಜ್ಜ ಲಾಟ್ರಿದ ಲೆಕ್ಕದ ಐಸ್ ಕ್ರೀಮ್ ಬರಕ್ಕ ದೀಕ್ಷಾ ರೈ ಹಾಯ್ ಅಣ್ಣ ಅಂಡ್ ಚೈತು ಅಕ್ಕ ಹಾಯ್ ನಿಖಿತಾ ಪೂಜಾರಿ ಹಾಯ್ ಸಿಸ್ಟರ್ ಹಾಯ್ ಅಭಿಷೇಕ್ ಆಳ್ವಾ ಚೈತ್ರನ ವಾಯ್ಸ್ ಆಫ್ಟರ್ ಲಾಂಗ್ ಟೈಮ್ ಕೇರ್ನಿ ಆಫ್ಟರ್ ಯೂನಿವರ್ಸಿಟಿ ದಾರ ಅದಪ್ಪಡು ಮೂವೀಸ್ ಅಡ್ಡ ನೋಡಿಲ್ಟ ಶಾರದಾ ನಾಗರಾಜ್ ಚೈತು ಕಾಲೇಜ್ ಇಜ್ಜ ಉಂಡು ಇತ್ತ ರಾತ್ರಿ ಇಜ್ಜಿ ಬಗೆಲ್ಕ ಮಾತ್ರ ಇದೀಗ 10 ಕೋಟಿ ಬತ್ತನ ಖುಷಿ ಆದ ಬಲ್ಪು ಮುಟ್ಟ ನಿದ್ರೆ ಇಜ್ಜಂಡು ಇದೀಗ ಬಲ್ಪುಗು ಲಾಗ್ ತೂದು ನಿದ್ರೆ ಬರೆಯರೆ ಶುರು ಅಂಡ್ ಫ್ರಮ್ ಮಸ್ಕತ್ 10 ಕೋಟಿ ಬತ್ತನ ಖುಷಿ ಆದ ನಿದ್ರೆ ಆರೆಗಿಜ್ಜನಿಗೆ ಅಂಚ ಕಾಂಡ ಗುಡಿ ಆಗ್ತದ ಅಂಚ ಐದಕ್ಕೆ ನಿದ್ರೆ ಬರ್ತದೆ ಈರೆಗ ಅಂಚ ಅದು ಪಡದು ಎಂಕೆಂಚ ಅದು ಪೆನ್ನಲೆ ಶಾಲಿನಿ ಸುವರ್ಣ ಶಾಲೆ ಚೈತ್ರ ಸಿಸ್ಸುಗೆ ನಿದ್ರೆ ಬರ್ಪುಂಡು ಬರೋ ಒಂದು ಉಂಡೆ ನಿದ್ರೆ ಬರ್ಪುಂಡು ಆಲ್ಮೋಸ್ಟ್ 10 ಅಂತ ಸದಾನಂದ ಹಾಯ್ ಬ್ರೋ ಹಾಯ್ ದೀಪಿಕಾ ಬಿ ಹಾಯ್ ಅಕ್ಕ ಹಾಯ್ ಫಕ್ರು 100 ಆರ್ ಯು ವಾಚಿಂಗ್ ಡಾಲಿ ಲಾಗರ್ ವಿಡಿಯೋಸ್ ಡಾಲಿ ಲಾಗರ್ ನ ತುಪ್ಪ ಅವು ನಮ್ಮ ಪರಿಚಯದನೆ ಪೊನ್ನಾಲು ಅಡ್ಡೆ ವಿಡಿಯೋಸ್ ಮಂತೊಂದುಲ್ಲಾಲು ಖಂಡಿತವಾದ ಆಲಿಗೆ ಸಪೋರ್ಟ್ ಮಾಡ್ಲಿ ಮಾತಾಡ್ಲ ಯಜ್ಞೇಶ್ ಕುಲಾಲ್ ಬ್ರೋ ನಿಖಲ್ನ ಹೋಮ್ ಸ್ಟುಡಿಯೋ ಸೂಪರ್ ಮುರಣಿ ಬಣ್ಣಗ ತೋದು ಲೈಕ್ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ಬ್ರೋ ನಮ್ಮ ಏರಿಯಾ ಸಿಂಪಲ್ KRS ಶೆಟ್ಟಿ ಕ್ರಿಯೇಷನ್ ಚೈತನ್ಯನ ವಾಯ್ಸ್ ಕ್ಯೂಟ್ ಉಂಟು ಥ್ಯಾಂಕ್ ಯು jealous hi jealous ಸಾಕ್ಷಿ ಶೆಟ್ಟಿ hey both thank you hey ದೀಕ್ಷಾ ರೈ ಇಂಚೆ ನೇಪಲ್ ಸ್ಮೈಲಿ ಬರ್ಡ್ಸ್ ಅಂಚೆ ನೇಪಲ್ thank you so much ಸಂಜಯ್ ಗುಡ್ ನೈಟ್ ಬ್ರೋ ಸಿಸ್ ಗುಡ್ ನೈಟ್ ಅಭಿಷೇಕ್ ಸುಧೀರ್ ನಾಯಕ್ hello bro status video hi ಚೈತ್ರಕ್ಕ ಕಯಾನಿ ರೆಂಡು ದುಂಬು ಇರ್ನ ಕಾಲೇಜ್ ದಲ್ಪ ತೂವೊಂದಿತ್ತೆಗೆ ಅಂದ ದುಃಖದ ಬೆಜ್ಜೆ ದುಂಬು ಇತ್ತೆತ್ತೆ ಬಿತ್ತೋಡಿ ಅದರಲ್ಲಿ ದುಂಬು ದುಂಬೆ ತುಂಬಾ ಆತೊಂದು ನಮ್ಗೆ ಚೈತು ಅಕ್ಕನ ವಾಯ್ಸ್ ಹೋಗುದು ಥ್ಯಾಂಕ್ ಯು ಮಿತ್ತು ಬೋಂಡೋ ಮೆಸೇಜ್ ದೀಪಿಕಾ ಬಿ ಹಾಯ್ ಅಕ್ಕ ಹಾಯ್ ಯಜ್ಞೇಶ್ ಕುಲಾಲ್ ಹೆಲೋ ಪ್ರವಿತ್ 5,000 ಚೈತ್ರ ಸಿಸ್ಸು ಕೊರ್ಲೆ ಇತ್ತೆ ಗೂಗಲ್ ನೆನಪಗ ರೇಷ್ಮೆ ಡಿಸೋಜ ಹಾಯ್ ವಿಜೇತಾ ಶೆಟ್ಟಿ ಹಾಯ್ ಬ್ರೋ ಎಂಚೋಲ ಚೈತ್ರ ಎಂಚೋಲ ಸೂಪರ್ ಶೈಲಜಾ ದೇವಡಿಗ ಹಾಯ್ ಬ್ರೋ ಅಭಿಷೇಕ್ ಬೆಚ್ಚ ಹರ್ಷರಾಜ್ ಈರ್ನ ಲಾಟ್ರಿದ ಲಾಗ್ ತೂದಿ ಎನ್ನ ದಾಲ ಲಾಟ್ರಿದ ಟಿಕೆಟ್ ಇತ್ತು ನೈಟ್ ₹100 ಬೈದನಿ ಸೂಪರ್ ₹100 ಬೈದನದೆ ಸೂಪರ್ ಸತ್ಯನಾರಾಯಣ ಆಚಾರ್ಯ ಹಾಯ್ ಅಣ್ಣ ಹಾಯ್ ಮೂವೀಸ್ ಅಡ್ಡ ಚೈತಕನ ವಾಯ್ಸ್ ಹೋಗುದು ಥ್ಯಾಂಕ್ ಯು ಅಭಿಷೇಕ್ ಬೆಚ್ಚ ಮನ್ವಿತಾ ಆಫೀಷಿಯಲ್ ಎಲ್ಲೋ ಅಣ್ಣ ಎಂಚೊಲ್ಲರು 2 ಜನ ಮನಸ್ಸು ಮಲ್ತೆ ಗುಲ್ಲಿನಿ ಇಜ್ಜಿಂದ ಅಣ್ಣ ಪಲ ಲೈವ್ ಆಯ್ಬೇಕು ಮನಸ್ಸು ಮಲ್ತಾನೆ ಇನ್ನು ಮನಸ್ಸು ಸಾದೆ ಗುಲ್ಲಿನಿ ಚೂರು ಪಾತೆರ ರಾಕತ್ ಓಡತ ಅಂಚ ವಿಜೇತ ಶೆಟ್ಟಿ ಒಂಜಿ ಹಾಯ್ ಬಲ್ಲೆ ಎನ್ನ ನೇಮ್ ಬಂದು ಬೊಕ ಸ್ವಾತಿ ದಾಲ ಹಾಯ್ ಬನ್ಪಾಯ್ ವಿಜೇತ ಶೆಟ್ಟಿ ಹಾಯ್ ಚೈತುರಾಜ್ ಹಾಯ್ ಬನ್ಪಾಯ್ ಚೈತು ಹಾಯ್ ಬನ್ಪಾಯ್ ಹಾಯ್ ವಿಜೇತ ಯಜ್ಞೇಶ್ ಕುಲಾಲ್ ಚೈತ್ರ ಸ್ಟಡಿ ಮಲ್ಪನಿ KRS ಯಾನ್ ಬಿಎಡ್ ಮಾಡ್ತಿದ್ದೆ KRS ಶೆಟ್ಟಿ ಕ್ರಿಯೇಷನ್ ಈರ್ ಕಲ್ಪರೆ ಪೋಪಿನ ಚೈತು और ईर टीचर यान कल्परे पोपी स्वाति सेलिब्रेशन पार्टी उंडा सेलिब्रेशन पार्टी दालेज समीक्षा शेट्टी आयन कंग्रेचुलेशन थैंक यू
ಚೈತೂನ ವಾಯ್ಸ್ ಅಂಚನನ ಎಲ್ಯ ಜೋಕುಲ್ಯಕ ಅಂಚನೆ ಅಂಚನೆ. ಅವು ಎಲ್ಯ ವಾಯ್ಸ್ ದಾಲಂತರ ಅವಳದ್ದು ಒಂಟೆಗೆ ಕೋಲ್ಬಾರ್ದು ಕೊಟ್ಟಡತ್ತಿ ಅಣ್ಣ ಒಂಜಿ ಚೀಪ್ ಅಂಡ್ ಬೆಸ್ಟ್ 4K sRGB ಮಾನಿಟರ್ ಸಜೆಸ್ಟ್ ಮಲ್ಪಲೆ ವಿಡಿಯೋ ಎಡಿಟಿಂಗ್ ಬೊಕ ಕಲರ್ ಕ್ಯಾಲಿಬ್ರೇಷನ್ ಕಲರ್ ಗ್ರೇಡಿಂಗ್ ಇರೆಗ್ 4K RGB ಮಾನಿಟರ್ ಸಜೆಸ್ಟ್ ಮಲ್ಪಡನೆ ಯಾನ ತೂದಾವಡು ಇರೆಗ್ ಬೆಸ್ಟ್ ಮ್ಯಾಕ್ ದೆಪ್ಲೆ 2 ಲಕ್ಷ ಬೋರ್ಡ್ ಮಾತ್ರ ಶೈಲಜಾ ದೇವರಿಗೆ ಸೂಪರ್ ಲಾಗ್ ಥ್ಯಾಂಕ್ ಯು ಈರ್ ದಾದ B.Ed ಮಲ್ತೊಂದುಲ್ಲರ ಆಯ್ನ ಲೈನ ಶ್ರೀಜಾ ಭಾಗ್ಯರ ಅಂದ B.Ed ಮಂತಂದಿಲ್ಲ. ಶ್ವೇತಾಕ್ಕೆ ಹಾಯ್ ಬ್ರೋ ಆಯ್ ಚೈತ ಲಾಟ್ರಿ ಲಕ್ಕಿನ ಲೆಕ್ಕ ಚೈತುಗು ದಾದ ಕೊರಿಯರು ಒಂಜಿ ಕಬಾಬ್ ಎತ್ತುವರಿ ಶಾರದಾ ನಾಗರಾಜ್ ಅಮ್ಮ ಎಂಚಲು ಸೂಪರ್ ಅಮ್ಮ ಶಾರುಲೇರಿ ಚಿನ್ನು ಶೆಟ್ಟಿ ಹೇಯ್ ಹೇಯ್ ನಮ್ಮ ತುಳುವೇರು ನಮಸ್ಕಾರ ಅಣ್ಣ ಆರ್ನಾಲ್ ಪೇಜ್ ನಮ್ಮ ತುಳುವೇರು ಬಂದು ಸಪೋರ್ಟ್ ಮಲ್ಪಲೆ ಯಾರಿಗೆ ಫಾಲೋ ಮಲ್ಪಲೆ ಸ್ಟೇಟಸ್ ವಿಡಿಯೋಸ್ ಈರು ದುಂಬು ಯೂಟ್ಯೂಬರ್ ಇತ್ತಿಜರತ ಮದ್ಮೆ ಆಪುನ ದುಂಬು ಅಂಚ ಕಂಡಿನಿ ಅವು ಯಾಕಂದ್ರೆ ಕ್ಲಾಸ್ ನಾನು ತೂವನಿತ್ತೀರ ಪಂಡಿರದ ಸುಖೇಶ್ ಕುಲಾಲ್ ಅಣ್ಣ 1 crore ದಾದ ಮಲ್ತರಿ 1 crore ತಿಕ್ಕುದ್ರ ದಾದ ಮಲ್ತರಿ ದಿಕ್ಕದ್ದು ಜಂಕ್ ವಿಡಿಯೋ ತೂಲೆ ಫುಲ್ ಗೊತ್ತಾಪನು ಏನು ವಿಡಿಯೋ ಬರ್ತದೆ ಕಾಂಡೆ ತೂಲೆ ಕೃತ್ ಪೂಜಾರಿ ಹಾಯ್ ಅವಿನಾಶ್ ಅವಿ ಇಲ್ಲಲ್ಪುರ ಎಂಚೊಲೆರು ಕುವೇಟ್ ದನಿ ಎಂಚೊಲೆರು ಸೂಪರ್ ಬ್ರೋ ಈರ್ ಎಂಚೊಲ್ಲರು ಈರು ಇತ್ತ ಓಲ್ಡುಲ್ಲಾರ ಬಿದೇ పోತಾರ ಇಂಜಿನ ಸಂಗತಿರ್ನ పోయినారు ఇజ్జేచ్చారు మారేరు సౌమ్య కుమారి గుడ్ నైట్ అన్న గుడ్ నైట్ హాయ్ బ్రో అనసాండి దాదా గజిపు లయన్ గేమింగ్ గజిపు ಅದಿಂಚಿ ಅದೇನಿಲ್ಲ ನಿಮ್ಗೆ. ಉದಯ್ ಎನ್ ಕೆ ಬ್ರೋ ಉಡುಪಿ ಶಾಪ್ ಓಪನಿಂಗ್ ಇನ್ವೈಟ್ ಮತ್ತು ಬರ್ಪರೆ ಬ್ರೋ ಇದಕ್ಕೆ ನಮ್ಮ ಮಾತ ಏನ್ ನಮ್ಮ ಖಂಡಿತ ಬರ್ಕ ಬಟ್ ನಮಕ್ ನಮ್ಮ ಮಾತ ಇನ್ವೈಟ್ ಮಲ್ಪನಂಚಿನ ನರಮಾನ್ಯ ನಮ್ಮ ಖಂಡಿತವಾದ ಬರಕ ತೂಕ ನಮ್ಮ ಪ್ರೀತನ ಖಂಡಿತವಾದ ಬರಕ ಏಪ ಪಲ್ನಿ ಶಾಲಿನಿ ಸುವರ್ಣ ಶಾಲಿನಿ ತೊಕೋಟುಗು ಬರ್ರೆಗಿ ಇತ್ತನ್ನು ಪಲ್ನಿ ಕಾಪೋಲ್ಸ್ ಖಂಡಿತವಾದ ಇತ್ತನ ಖಂಡಿತವಾದ ಪನ್ಪ ಅಭಿಷೇಕ್ ಬೆಜ್ಜ ಒಲ್ಪ ಸ್ವಲ್ಪ ಅದು ಸ್ವಲ್ಪ ಗೊತ್ತಾಯ್ತು ಚೈತು ಅಕ್ಕನ ಡ್ರೀಮ್ ಡಿಡಿ ಅದಂದು ಗೊತ್ತಾಯ್ತು ಟೀಚರ್ ಕಲ್ತಂದಲ್ಲ ಟೀಚರ್ ಅಂದ ಕಲ್ಪವಲ್ಲಿ ಓಕೆ KRS ಲವ್ ಬರ್ಡ್ಸ್ ಥ್ಯಾಂಕ್ ಯು ಶಾರದಾ ನಾಗರಾಜ್ ಫುಡ್ ಲಾಗ್ ಮಲ್ಪಲೆ ಖಂಡಿತವಾದ ಫುಡ್ ಲಾಗ್ ಮಲ್ಪಲೆ ಬಟ್ ಫುಡ್ ಲಾಗ್ ಮಲ್ಪರ ಅಂತ ಖರ್ಚಿ ಇಪ್ಪು ಮಂಚಾದು ನಮ್ಮ ಇಲ್ಲಡದ ನಮ್ಮ ಅಂತ ಲಾಗ್ ಮಂತ್ ಪಾಡುವ KRS ಶೆಟ್ಟಿ ನಿಖಿಲ ಜೋಡಿ ಸೂಪರ್ ಥ್ಯಾಂಕ್ ಯು ಸೋ ಮಚ್ ಜಯಂತಿ ಬಿ ಪೂಜಾರಿ ಹಾಯ್ ಸಾಕ್ಷಿ ಶೆಟ್ಟಿ ಮಸ್ತ್ ಶೋಕ ಆಪಣ್ ನಿಖಿಲನ ಲಾಗ್ ತೀಯರು ಖುಷಿ ಆಪಣ್ ಇಂಜಿನ ಲಾಗ್ಸ್ ಮಲ್ತೊಂದು ನಮ್ಮ ಸಪೋರ್ಟ್ ಆಪಲ್ ಹಾಕೊಂಡು ಬೊಕ ಲಾಟ್ರಿ ತಿಕ್ಕಂಡತೆ ಕಂಗ್ರಾಟ್ಸ್ ಅನ್ನ ಥ್ಯಾಂಕ್ ಯು ಸೋ ಮಚ್ ಸಾಕ್ಷಿ ಶೆಟ್ರ ಥ್ಯಾಂಕ್ ಯು ಸೋ ಮಚ್ ರಾಮ್ ಸಾಲೆ ನಿಖಿಲನ ಸ್ಮೈಲ್ ಬೊಕ ಕಾಮಿಡಿ ಪಾತ್ರ ಮಸ್ತ್ ಖುಷಿ ಥ್ಯಾಂಕ್ ಯು ಬ್ರೋ ಇರಿ ಆಯ್ನಾತ್ ಆಪಲ್ ತೂವೊಂದು ಪರ್ ಲಾಗ್ ಮಾತ ಥ್ಯಾಂಕ್ ಯು ಸೋ ಮಚ್ ಇರೆಗ್ಲ ಪಮ್ಮಿ ಇಜ್ಜೆರ್ ಆರ್ದಾನೆ ಇಜ್ಜೆರ್ ಆರು ಇಜ್ಜೆ ಆರ್ನ ಊರುಡುಲೇರು ಆರ್ನ ಊರುಡ್ದೆ ಆರ್ನ ಬೇಲೆಗೆ ಪೋಂದುಲೇರು ದುಂಬುದಲ್ಪ ಅಂಚಾದಾರಿ ಇಡೆ ಬರ್ಪಿನ ಅಪರೂಪಗೊರ ಬತ್ತನ ಲಾಗ್ ನಮ್ಮ ಲಾಗ್ ಚಾನಲ್ ಉಂಡು ತುಲೆ ಮನ್ವಿತಾ ಆಫೀಷಿಯಲ್ ಹೇ ಅನ್ನ ಅಮ್ಮ ನಿಖಿಲಿನ ಚಾನಲ್ಗೆ ಬಾರಿ ವೇಟ್ ಮಲ್ತೊಂದಿಪ್ಪೇರಿ ಎಂಚ ವಿಡಿಯೋ ಮಲ್ತ್ ಪಾಡೊಂದುಪ್ಪಲೆ ಥ್ಯಾಂಕ್ ಯು ಸೋ ಮಚ್ ಖಂಡಿತವಾದ ಅಮ್ಮಗೆ ಥ್ಯಾಂಕ್ಸ್ ಪನ್ಲೆ ರಾಮ್ ಸಾಲಿ ಲಾಗ್ ಪೂರಲ ಇಷ್ಟ ಸೂಪರ್ ಥ್ಯಾಂಕ್ ಯು ಸೋ ಮಚ್ ಬ್ರೋ ಲಾಯ್ಡ್ ಫೆರ್ನಾಂಡಿಸ್ ಐನ್ಸಾರ ದಾದ ಮಲ್ತಾರ ಸಂಡೆ ಕುಳ್ಳುಗ ಖಂಡಿತವಾದಲ್ಲ ಕುಳ್ಳುಗ ಖಾಲಿ ನವ್ಯ ಗುಡ್ ನೈಟ್ ಯಶೋಧ ಉಮೇಶ್ ಹಾಯ್ ಬ್ರೋ ಉಷಾ ಶೆಟ್ಟಿ ಹಾಯ್ ಗುಡ್ ನೈಟ್ ಆಶಾ ಶುಭಮ್ಯ ಕೈಜರ ಬ್ರೋ ಪಮ್ಯ ಕೈಜರ ಬೇಬಿ ಲತಾ ಸೂಪರ್ ಲಾಗ್ ಥ್ಯಾಂಕ್ ಯು ಸೋ ಮಚ್ ದೇವರಾಜ್ ಹಾಯ್ ಚೈತ್ರ ಜಿತೇಶ್ ಕುಲಾಲ್ ಹಾಯ್ ಬ್ರೋ ಹಾಯ್ ಶಾರದಾ ನಾಗರಾಜ್ ಹಾಯ್ ಬಿಕೆ ಹಾಯ್ ರಚನ್ ಪೂರಿ ಬಾಲೆ ಓಲಿ ಜಿತ್ತೆ ಅಭಿಷೇಕ್ ಬೆಜ್ಜ ಗುಡ್ ನೈಟ್ 10 ಕೋಟಿ ಬತ್ತನ ಇತ್ತೆ ಈರ್ನ ಇಲ್ಲಡ್ ನ್ಯೂಸ್ ತಕಲ್ನ ಕ್ಯೂ ಇತ್ತುದ ಬ್ರೋ ಖಂಡಿತ ಇರ್ವನ್ನ ಕರೆಕ್ಟ್ 10 ಕೋಟಿ ನಮಕ್ ಬತ್ತನ ನಮ್ಮ ಇಂಚೆ ಯಾನ ಯೂಟ್ಯೂಬ್ ಲಾಗ್ ಮಾಡ್ತವನ್ನ ಸಂಗತಿ ಪೂರ ನ್ಯೂಸ್ ಚಾನೆಲ್ ದಕ್ಕೆ ಮತ್ತೆ ಇಲ್ಲಡಪ್ಪಿ ಮನೀಶ್ ಕುಲಾಲ್ ಈರ್ ಕರ್ನಾಟಕ ಅವ್ರ ಕೇರಳ ಯಾನ್ ಕೇರಳ ಬ್ರೋ ದುಂಬು ಕರ್ನಾಟಕ ಇತ್ತೆ ಕೇರಳ ಡುಪ್ಪನಿಗೆ ಹಂಸಲೇಖ ಐ ಬಿಗ್ ಫ್ಯಾನ್ ಆಫ್ ಯು ಪೀಪಲ್ ಫ್ರಮ್ ಕೊಯಂಬತ್ತೂರ್ ಸೂಪರ್ ಥ್ಯಾಂಕ್ ಯು ಸೋ ಮಚ್ ಬ್ರೋ ಕೊಯಂಬತ್ತೂರ್ ಎಂಕ್ಲೆ ಕೊಂಚ ಫ್ಯಾನ್ ಅನ್ನು ಪನಂದಲ್ಲ ತಾವು ಮಲ್ಲ ವಿಷಯ ಥ್ಯಾಂಕ್ ಯು ಸೋ ಮಚ್ ವಿಜೇತ ಶೆಟ್ಟಿ ಹಾಯ್ ಚೈತು ಬ್ರೋ ಆಯ್ತು ಚೈತು ಬಾತು ಥ್ಯಾಂಕ್ ಯು ಹಾಯ್ ಪ್ರವೀಣ್ ಕುಲಾಲ್ ಬಿ ಹೆಲೋ ಶಾರದಾ ನಾಗರಾಜ್ ಪೂರ್ವಿ ಕೆಂಚೊಲ್ಲೆ ಸೂಪರ್ ಉಲ್ಲೆ ಜೈದೆ ಸೂಪರ್ ಲಾಗ್ ಸತ್ಯನಾರಾಯಣ ಆಚಾರ್ಯ ಥ್ಯಾಂಕ್ ಯು ಸೋ ಮಚ್ ಪಿಂಗಾರ ಯೂಟ್ಯೂಬ್ ಚಾನಲ್ ಹಾಯ್ ಬ್ರೋ ಅಂಡ್ ಸಿಸ್ ಹಾಯ್
Jikshit Anchan, we are very happy to see your YouTube blog. I also have a dream to have YouTube channel. ಖಂಡಿತವಾದ ಸ್ಟಾರ್ಟ್ ಮಾಡ್ಕೊಳ್ಳಿ. ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಲ್ಪುನ ಮಾತ್ರ ಸುಲಭ ಬಾರಿ ಕಷ್ಟ ಉಂಟು ಬಟ್ ಬಲ್ಲೆ ಬರೋಡು ಕಷ್ಟ ಬತ್ತಿದ್ದು ನಾನು ಓಲ ನಮಕ್ ತಿಕ್ಕುಜಿ ಕಷ್ಟ ಬರೋಡೆ ಕಷ್ಟ ಬತ್ತದ ಮಲ್ತರನೇ ಎಟ್ಟೆ ಖಂಡಿತವಾದ ಮಲ್ಪಲೆ ಸಪೋರ್ಟ್ ಉಂಟು. ದೇವರಾಜ್ ಕೆಜಿ ದೇವು ಅನಸಾಂಡ ವೀಣಾ ಕೇಶವ್ ಸೂಪರ್ ಲಾಗ್ ಥ್ಯಾಂಕ್ ಯು. ದಯಾನಂದ ಟಿ ಹಾಯ್ ಮರ್ಮಯ ಎಂಚೊಲ್ಲ ಅಂದ್ರೆ ಎನ್ನ ಮಾಮನಿ ಮಾಮು ಹಾಯ್ ಅನುಸಾರಲ್ಲೇ ಮಾಮು ಇರೆಂಚೊಲ್ಲರು. ಅಭಿಲಾಷ್ ಗೌಡ ಶಾರದಾ ನಾಗರಾಜ್ ಈರ್ನ ಫ್ಯಾಮಿಲಿ ಸೂಪರ್ ಥ್ಯಾಂಕ್ ಯು. ಅವಿನಾಶ್ ರವಿ ಉಳ್ಳೆ ಅಣ್ಣ ಊರುಡೆ ಎನ್ನ ನೆಲ್ಯಾಡಿ ಊರು ಈರ್ನ ವಿಡಿಯೋಸ್ ಪೂರ ತೂವೊಂದಿಪ್ಪೆ ಮಸ್ತ್ ಖುಷಿ ಆಪುಂಡು ವಿಡಿಯೋಸ್ ಪೂರ ಇಂಚನೆ ಮಲ್ತದ ಇಪ್ಪಲೆ ಇಂಕ್ಲನ ಸಪೋರ್ಟ್ ಏಪಗಲುಂಡು. ಥ್ಯಾಂಕ್ ಯು ಸೋ ಮಚ್. ಸ್ಯಾನ್ ಆರ್ಟ್ಸ್ ಹಾಯ್ ಯಾನ್ ಸನತ್ ಕುಲಾಲ್ ಎನ್ನ ಅತ್ತಿಗಿನ ಬಿನ್ನಿರ್ ಈರ್ ಮೂಲ್ಯನ ಅಣ್ಣ ಅತ್ತಿಗಿನ ಬಿನ್ನಿರ್ ಸನತ್ ಕುಲಾಲ್ ಎನ್ನ ಅತ್ತಿಗಿನ ಬಿನ್ನಿರ್ ಈರು ಮೂಲ್ಯನ ಅಣ್ಣ ಅಂದಂದು ಯಾನು ಮೂಲ್ಯನೆ ಕುಲಾಲ್. ಸದಾಶಿವ ಪೂಜಾರಿ ಹಾಯ್ ಹಾಯ್. ಶಾರದಾ ನಾಗರ ಸೂಪರ್ ಲಾಗ್ ಮಲ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್. ಖಂಡಿತ ಅದೆಲ್ಲ ಮಲ್ತದಪ್ಪ ಸಪೋರ್ಟ್ ಉಪ್ಪಾಡು. ಸಾಕ್ಷಿ ಶೆಟ್ಟಿ ಚೈತ್ರ ಅಕ್ಕ ನಮ್ಮ ಕಾವೂರು ದಕಲಿ ತಿಕ್ಲೆಯ ಪಾಡಲ ಕಾಲೇಜಿ ಎಂ ಎಸ್ ಶೆಟ್ಟಿ ಕಾಲೇಜ್ ಎದುರು ನಂದಿಕೊಲ್ಲ. ದಿನೇಶ್ ಶೆಟ್ಟಿ ಹಾಯ್. ಭಾವನ ಚೈನ ಹಾಯ್. ಹರೀಶ್ ಕರ್ಲ ಸೂಪರ್ ಲಾಕ್. ಅಭಿಲಾಷ್ ಗೌಡ ಹಾಯ್. ಭಾವನ ಚಿನ್ನು ಎನ್ನ ಗುರ್ತದಿಕ್ಕಂಡಿ ಭಾವನಾ ಚಿನ್ನು ಈ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಮಾಡ್ತಿರ್ತಾರೆ ಕೋಡೆ ಹೊಸಂಗಡ್ಡ ಮೂಲಿಂತ ನಾಲ ಅದ ಅಂತ ಎನ್ನ ಲೆಕ್ಕ ಗೊತ್ತಿಚ್ಚಿ. ಶಾರದಾ ನಾಗರಾಜ್ ಈರ್ನ ಪ್ಲೇಸ್ ಬರ್ಸ ಉಂಡ ಇತ್ತ ಬರದಿಜ್ಜಿ ಕೋಡೆ ಮಾತ ಬರಂತ ನಿದಾಲ ಬರ್ಸ ಇಜ್ಜಿ. ಹಾಯ್ ಬ್ರೋ ಈರ್ ಫೋಟೋ ಎಡಿಟಿಂಗ್ ಮಲ್ಪುವರ ಯಾನು ಫೋಟೋ ಎಡಿಟಿಂಗ್ ವಿಡಿಯೋ ಎಡಿಟಿಂಗ್ ಅಂಜಿ ಕ್ಯಾಮರಾಮನ್ ಆಕ್ಚುಲಿ ಎಡಿಟಿಂಗ್ ಮಲ್ಪೇನ್ ಎನ್ನ ವೆಡ್ಡಿಂಗ್ ಶೂಟ್ ಅಂಚನ ಮಾತ ಒಂಜಿ ಬೇಲೆ ಮಾತ ಉಂಡು ಅವೇ ಬಂಜಿ ಬಕ್ಕ ನೆಟ್ ದಾಲೆಜ್ಜಿ. ಶಾರದಾ ನಾಗರಾಜ್ ಈರ್ನ ಪ್ಲೇಸ್ ಬರ್ಸಂಡೆ ಓಕೆ ಮಾಡಿ. ಪವಿತ್ರ ಪವಿ ಬಂಗೇರ ಹಾಯ್. ಪ್ರಾಣೇಶ್ ರಾವ್ ಗುಡ್ ನೈಟ್ ಹಾಯ್ ಅನ್ನ ಜೈತು ಹಾಯ್. ರಿಶ್ಮಿತ್ ಪವಿ ಬಂಗೇರ ಹಾಯ್. ಭಾವನೆ ಚಿನ್ನ ಅಂದಿಯಾನೆ. Ashwini good night Swati love super irna same energy daily same uppudu super. Thank you so much. Ashwini hi super jodi thank you. Evan D'Souza lottery tikkondu pandu maatralla mange maltar ಖಂಡಿತವಾಗ್ಲೂ ಯಾನು ಮಂಗೆ ಮಂತಿಜಿ ಲಾಟ್ರಿ ಎಂಕ್ ತಿಕ್ಕುದು ಲಾಟ್ರಿ ಎಂಕ್ ಬೈದನು 5,000 ರೂಪಾಯಿ ಬೈದನು ಬಟ್ ಲಾಟ್ರಿ ಮಂಗದಲ್ಲ ನಾನು ಮಾಲ್ತೀಜೆ ನಮ್ಮ ಇತ್ತನ ವಿಷಯನೇ ಬಂದನೆ 10 ಕೋಟಿದ ಲಾಟ್ರಿ ಎಂಡ್ ಎತ್ತನೆ ಗೆಲ್ತನ ಮಾತ್ರ 10 ಕೋಟಿ ತಿಕ್ಕೊಂಡು ಇಜಿನ ತಿಕ್ಕುಜಿ ನಂಗೆ ಅಂಚ ಅದು ಬಟ್ ಆ ಲಾಟ್ರಿ ಎಂಕ್ ಬೈದನೆ ಎಂಕ್ 5,000 ಬೈದನೆ ಬಟ್ ಏರಲ್ಲ ಮಂಗೆ ಅಂತ ಮಾಲ್ತೀಜಿ. ಮಮತಾ ಎಂ ಹಾಯ್ ಬ್ರೋ ಹಾಯ್. ಹೇಮಲತಾ ಹಾಯ್. ಅವಿನಾಶ್ ಅವಿ ತರಕಾರಿ ಬೀಜ ಪಾಡ್ದು ಖಂಡಿತ ಇರವನ್ನ ವಂಚನೆ ಆತನಲ್ಲ ಅಗಾಡಿ ಬೋದು ಪೂರ ನಾವು ಪೂರ ತಿಂದು ಕಂಟಿನ್ಯೂ ಬರ್ಸ ಆತನ ಅದೇ ಅವು ಗ್ರೋ ಆವಂದಿಚ್ಚಿ ಬೊಕ್ಕ ಪೂರ ಐಕ್ ತಿಂದದು ಐಕ್ ಮುಂಚಿದ ನೀರ ಪೂರ ಪಾಡ್ದೆ ಲಾಸ್ಟ್ ಟೈಮ್ ಪಂದಿತ್ತೀರಿ ಬಟ್ ಗ್ರೋ ಆವಂದಿಚ್ಚಿ ನೀರು ಅಡ್ಡ ಅಲ್ಪ ಅಲ್ಪ ಉಂಡು ಬಟ್ ಬರ್ಸ ಹೆವಿ ಬರ್ತನ ಆತ ಅಂಚದು ಬಾರಿ ಬಂಗನ್ ತೂಕ ದಾದಾಪು ನೆಕ್ಸ್ಟ್ ಬರ್ಸ ಕಮ್ಮಿ ಆಡು. Ignesh Pujari hi. Sharda Nagraj support ಮಸ್ತ್ ಉಂಡು. Thank you so much. ಸದಾಶಿವ ಪೂಜಾರಿ ಬ್ರೋ ಯಾನ್ ಇರಿಗೆ ಬೈಕ್ ದ ಫೋಟೋ ವಾಟ್ಸ್ಆಪ್ ಸೆಂಡ್ ಮಲ್ಪೆ ಎಡಿಟ್ ಮಲ್ಪರ ಎಡಿಟ್ ಮಲ್ಪೊಲಿ ಫ್ರೀ ಉಪ್ಪು ನಂಗೆ ಮಾತ್ರ ಅವರವರ ಬಿಸಿ ಉಪ್ಪು ಖಂಡಿತವಾದ ಮಲ್ಪೊಲಿ ಅಂಚ ಬಂಡದು ಮಸ್ತ್ ಜನ ಕಡ ಪುರಂದಿತ್ತು ಅಷ್ಟು ಕಷ್ಟ ಆಗ್ತದೆ ಬೇತ ವರ್ಕ್ ಉಪ್ಪುನದೆ ನಮ್ಮ ಲಾಗ್ ಮಲ್ಪನೇ ಮಲ್ಲ ವಿಷಯ ಆಯ್ತು ಎಡಿಟ್ ಬೇತ ವರ್ಕ್ ಎಡಿಟ್ ನ ಮಲ್ಪೊಡ ಹಾಕೊಂಡು ತೂಕ ಎಂಚ ಹಾಕೊಂಡು ಫ್ರೀ ಇತ್ತು ನಾನೇ ಮಂತ್ ಕೊರಲಿ ಅವೇ. ಆಶಾಯೋ ನಿಮ್ಮ ಲಾಗ್ ನೋಡ್ತಾ ಇದ್ದೇನೆ ಸೂಪರ್ ಇರುತ್ತೆ ಅನ್ನ ಒಳ್ಳೇದಾಗ್ಲಿ. ಥ್ಯಾಂಕ್ ಯು ಸೋ ಮಚ್. ನಿಮ್ಮ ಸಪೋರ್ಟ್ ಇರಲಿ. ನಿಮ್ಗೆ ತುಳು ಅರ್ಥ ಆಗ್ತದ ಗೊತ್ತಿಲ್ಲ ಕನ್ನಡದಲ್ಲಿ ಕೇಳಿದ್ರಲ್ಲ ಹಾಗೆ ನಾವು ಕನ್ನಡದ ಲಾಗ್ ಸ್ಟಾರ್ಟ್ ಮಾಡುವ ಅಂತ ಉಂಟು ಸಪೋರ್ಟ್ ಮಾಡ್ತೀರಾ. ಶರದ್ ನಾಗರಾಜ್ ಸೂಪರ್ ಕಪಲ್ ಥ್ಯಾಂಕ್ ಯು ಸೋ ಮಚ್. ಅವ ಮಾತ್ರ ಕೂಪಲ್ ಆತ ನಾನು ಸೂಪರ್ ಕೂಪಲ್ ಕಪಲ್. ನಿಖಿಲ್ನ ಸೀಸನ್ 3 ರಾಜರಾಣಿಗೆ ಪೋಂಡ ನಿಖುಲಿ ರಾಜರಾಣಿಗೆ ಅಡೆ ಮಟ್ಟ ಪೋಪಣ ತಾಕತ್ಲಜ್ಜಿ ಅಡೆ ಪೋಂಡ ಗೆಲ್ಪಲ್ಲ ಗೆಲ್ಪನ ಬಿಡಿ ಕೊಂಜೇನೆಡೆ ತೊರ್ತಿದೆ ಎಡೆ ನಾನು ಭಾವನ ಚಿನ್ನು ನಿಖುಲು ಹಿಂದೂಸ್ತಾನ್ ಶಾಪ್ ಬಲೆಗೆ ಓಲ್ ಹೊಸಂಗಟ್ಟ ಓಕೆ ತೂಕ ನೆಕ್ಸ್ಟ್ ಟೈಮ್ ಬರ್ತನ ಬರ್ಕ ದಾದೊಂದು ಅಲ್ಪ ಹಿಂದೂಸ್ತಾನ್
ಗೊತ್ತು ಜಂಗ ಇಂಚಿನ ಶಾಪ್ ಅಂಡ್ ಸ್ಯಾನಾರ್ಸ್ ಬಾಲಕೃಷ್ಣ ಮಾಮು ಎಂಕ್ಲೆಗ್ ಬಿನ್ನಿರ್ ಬಾಲಕೃಷ್ಣ ಮಾಮು ಕುತ್ತಾರದ ಹೆಚ್ಚಿನ ಅಂಶ ಗೊತ್ತಿಜ್ ಕರೆಕ್ಟ್ ಆಗಿತ್ತು. ಅಶುದ್ಧ ರಿಸೋಸ ಎನ್ನ ಹೌಸ್ ಪಾವೂರು ಸೂಪಿಗುರಿ ಅವರ ತಿಕ್ಲೆ ಮಿಯ ಪದವು ಒಂದು ನಮ್ಮ ಮಿಯ ಪದದ ಇಡೇಟ್ ನಮ್ಮ ಬಟ್ಟಿ ಪದವು ರಬಕ್ಕನಿ ಕಾಲ್ ಅಂತಾರ ಗ್ರೀಷ್ಮ ಹಾಯ್ ಶಾರದಾ ನಾಗರಾಜ್ ಹಾಯ್ ಗುಡ್ ನೈಟ್ ಸದಾಶಿವ ಪೂಜಾರಿ 861 ಅತೆ ಲಾಸ್ಟ್ ನಂಬರ್ ವಾಟ್ಸ್ಆಪ್ ಎಸ್ ಅಕ್ಷಯ್ ಪೂಜಾರಿ ಬಸ್ಸಾಲೆ ನಂಟ್ಲೆ ಟ್ರೈ ಮನ್ಪ್ಲೆ ಆಪ್ ಉಂಟು ಬಸ್ಸಾಲೆ ನಡ್ತೇವೆ ಅವಳ ಅಂಚನೆ ಆತನ ಇದೆ ಪುರ ಅವ್ರು ರೀ ಸಂತೋಷ್ ಮಂತೆರ ಹಾಯ್ ಬ್ರೋ ಹಾಯ್ ವಿನೋದ್ ಆಚಾರ್ಯ ಹಾಯ್ ಬಾತು ಹಾಯ್ ಜೈತು ಬಕಂಚಲ ಸೂಪರ್ ಕೇನನ ಇರ್ನ ಸಾಂಗ್ ಸೂಪರ್ ಇರು ಸಿಂಗರ್ ಅವಳಿಯ ಬಾ ಸಿಂಗರ ನಮ್ಮಂದೆ ಬಾತು ರೂಮ್ ಸಿಂಗರ್ ಹೀವನ್ ಡಿಸೋಸ ಬಾರಿ ಶೋಕ್ ಆಪ್ ನೀರ್ನಲ್ವಾಗ ಪ್ಲೀಸ್ ಕಂಟಿನ್ಯೂ ಎಂಕನ ಸಪೋರ್ಟ್ ಉಂಡು ಜೈತು ನಡ ಥ್ಯಾಂಕ್ ಯು ಸೋ ಮಚ್ ಬ್ರೋ ಇರ್ನ ಸಪೋರ್ಟ್ ಆ್ಯಪ್ ಅಲ್ಲಿ ಇಂಚನೇ ಉಪ್ಪಡು ఆయన ಸಪೋರ್ಟ್ ಉಪ್ಪಡು ನಮ್ಮ ಲಾಸ್ಟ್ ಟೈಮ್ ರಡ್ಡು ಲಾಗ್ ಮಾಲ್ತ ಐಟ್ ಐನ್ ಮಸ್ತ್ ಜನ ತೂತಿಜೆರ್ ನೀನ್ ಬತ್ತೇರ ಈ ಲಾಗ್ ತೂಲೆ ಮಾತೆರ್ಲ ಐಟ್ ನಮ್ಮ ರೂಪಶ್ರೀ ವರ್ಕಾಡಿ ಯಾರ್ ಮಾತ ಇತ್ತೇರು ಬೊಕ ರವಿ MS ವರ್ಕಾಡಿ ಯಾರ್ಲವ್ಲೆರ್ ಇಂಕ್ಲೊಂಜಿ ಮೀನ್ ಬತ್ತೇರೆ ಪೋತೀನಿ ಬೊಕ ದಾನು ಧನ್ರಾಜ್ ಪನ್ಪುನ ಅವ್ರಿ ಟ್ಯಾಲೆಂಟೆಡ್ ಗೈ ಇಲ್ಲಿ ಅಂಚ ಮಾತ ಉಲ್ಲೆರ್ ತೂಲೆ KN ಇರೋ ಸಾಂಗ್ ಸಿಂಗರ್ ಅವಳಿ ಗೆಜ್ಜಗಿರಿ ಟೆಂಪಲ್ ಖಂಡಿತವಾದಲ್ಲ ಬತ್ತನ ಖಂಡಿತವಾದಲ್ಲ ಮಲ್ಪುಗ ಸದಾಶಿವ ಪೂಜಾರಿ ಹಾಯ್ ಬ್ರೋ ಈರು ಕಾರ್ಕಳಗ ಬೈದ ಕಾರ್ಕಳಗ ಲಾಸ್ಟ್ ಕಾರ್ಕಳ ಉತ್ಸವ ಎತ್ತನತೆ ಆನೆ ಬೈದ ರಸ್ಸಡ್ ತಿಕ್ಕಲ್ ತಿನ್ಬೇಕು ಬಂದ ಸದಾಶಿವ ಪೂಜಾರಿ ಹಾಯ್ ಬ್ರೋ ಈರು ಕಾರ್ಕಳ ಬೈದರ ಓಕೆ ಗುಡ್ ನೈಟ್ KR ಶೆಟ್ಟಿ ಕ್ರಿಯೇಷನ್ಸ್ ಗುಡ್ ನೈಟ್ ಸುನೀತಾ ಪಾರ್ಲರ್ ಹಾಯ್ ಯಶು ನಿಗಲ್ನ ಜೋಡಿ ಸೂಪರ್ ಥ್ಯಾಂಕ್ ಯು ಸೋ ಮಚ್ ಪೂರಿ ಕೋಲ್ಪೊಲ್ಲೆ ಐಜೆತ್ತೆ ರಿಶ್ಮಿತ್ ಕಂಗ್ರಾಚುಲೇಷನ್ ಅಣ್ಣ ಕಂಗ್ರಾಚುಲೇಷನ್ ನಿಮ್ಮ ಲಾಗ್ ನೋಡ್ಲಿಕ್ಕೆ ಖುಷಿ ಆಗ್ತದೆ ಸೂಪರ್ ರಜನಿಯಸ್ ಥ್ಯಾಂಕ್ ಯು ಸೋ ಮಚ್ ನಿಮ್ ಸಪೋರ್ಟ್ ಇರ್ಲಿ ಆಶು ಚೈತ್ರಕಗ್ ಆಕ್ಟಿವ್ ಕಲ್ತ ದಾಂಡ ಅಂದ್ ಗಾಡಿ ಈ ಸರಿ ಆಯ್ತು ಆಲ್ಮೋಸ್ಟ್ ಮಾತೆರ್ನ ಕಮೆಂಟ್ ಲ ಓದುದ ಪಂದ ಹಾಕೊಂಡು ವಿದ್ಯಾಶ್ರೀ ಹಾಯ್ ಬ್ರೋ ಎಂಚಲ ಸೂಪರ್ ಆಲ್ಮೋಸ್ಟ್ ಮಾತಲ ಓದ್ಯ ಕಮೆಂಟ್ ಏನಾಲ ಬುಡ್ತಿ ಜನ ಹಾಕೊಂಡು ಏನಾಲ ಬುಡ್ದಿತ್ತು ನನ್ನ ಬೇಜಾರ್ ಮಾಡ್ಕೊಡ್ಚಿ ಅಂಚನೆ ಒಂಜಿ ನೆಕ್ಸ್ಟ್ ಒಂಜಿ ಕುಡೊಂಜಿ ಚಾನಲ್ ಏನು ಮಲ್ತೊಂದುಲ್ಲೆ ಆಯ್ತು ಸಪೋರ್ಟ್ ಬೋರ್ಡ್ ದಯಪಂಡ ಏನು ವೆಡ್ಡಿಂಗ್ ಶೂಟ್ ದ ಮಾತ ಏನು ಫೂಟೇಜ್ ಈ ಚಾನಲ್ ಪಾಡ್ಲೆಕ್ಕ ಇಚ್ಚ ಅಂಚ ವೆಡ್ಡಿಂಗ್ ಶೂಟ್ ಮಲ್ತಿನ ಅಂಚನೆ ಕೆಲವೊಂಜಿ ವಿಡಿಯೋಸ್ ಯಾನ್ ಒಂಜಿ ಕುಡೊಂಜಿ ಚಾನಲ್ ಸ್ಟಾರ್ಟ್ ಮಲ್ಪೆ ಐಟ್ ಯಾನ್ ಅಪ್ಲೋಡ್ ಮಲ್ಪೆ ಐಕ್ಲ ಒಂಜಿ ನಿಕ್ಲ ಸಪೋರ್ಟ್ ಬೋರ್ಡು ಐನಾತ್ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪೊಡು ಮಾತೆರ್ಲ ಮಲ್ತದು ಐಟ್ ಯಾಪಾಲ ಒಂಜಿ ವಿಡಿಯೋಸ್ ಪಾಡೊಂದಪ್ಪ ನಿಕ್ಲೆ ಒಂದು 3 ಇಯರ್ ಬಡದಾಕಿ ಏರಾನ ಕ್ಲೈಂಟ್ಸ್ ನಕ ವಿಡಿಯೋ ಇತ್ತು ನಾನು ಪಾಡೊಂದಪ್ಪ ಆಗ ಅವು ಆಯ್ನನಿ ಲಾಂಚ್ ಮನ್ಪೊಣಿ ಪನ್ಪೇನು ವಿಜೇತ ಶೆಟ್ಟಿ ಬ್ರೋ A to Z ಫುಡ್ ಚಾಲೆಂಜ್ ಮನ್ಪಲೆ ಖಂಡಿತವಾದ ನಾನು ಇಂದಿನ ಮಲ್ಪುಗ ಶಾರದಾ ನಾಗರಾಜ್ ಮಲ್ಪೆಗ್ ಬಲೆ ಖಂಡಿತವಾದ ಬರ್ಕ ಸದಾಶಿವ ಪೂಜಾರಿ ಸೆಂಡ್ ಮಲ್ತೆ ಬ್ರೋ ಓಕೆ ತೂಪೆ ಅಶೋಕ್ ಲಾಲ್ ಹಾಯ್ ಆಲ್ಮೋಸ್ಟ್ ಮುಗಿನ್ ಹಾಯ್ ನಿಖಿಲನ ಎಪಿಸೋಡ್ ಕುರಿತು ಒಂದು ಲೇನ್ ಮಗಕ್ಕಲ ಇಷ್ಟ ಸೂಪರ್ ವಿನೋದ ಆಚಾರ್ಯ ಥ್ಯಾಂಕ್ ಯು ಸೋ ಮಚ್ ಬ್ರೋ ಸಪೋರ್ಟ್ ಪಡು ತೂವೊಂದೇ ಉಪ್ಪಲೆ ಸಾಂಗ್ ಪನ್ ಕಾಣಂಜಿ ಓ ಸಾಂಗ್ o sono ini parpici ini pantu jalal o song onji panle ini panplink bangga dama vannochi yan tumbe bangada vanpani ಕಾಪುಗು ಬಲೆ ನರೇಂದ್ರ ಶೆಟ್ಟಿ ಖಂಡಿತವಾದ ಲಾಂಚ್ ಬತ್ತನ ಪನ್ಪೆ ಯತೀಶಿಯನ್ ಹಾಯ್ JTL
ಪುನೀತ್ ಶಂಕರ್ ಕುಮಾರ್, ಹೆಲೋ ಹೆಲೋ. ಹಾಯ್ ಹಾಯ್ ಚಲೋ ಮಾಡ್ತಿರಲ್ಲ. ನಮ್ಮ ಚಾನಲ್ ಪೂರ ತೂವನ್ನಕ್ಲು ವೀಡಿಯೋಸ್ ಮಾತ ತೂವನ್ನಕ್ಲು ಮಾತ ವೀಡಿಯೋಸ್ ತೂಲೆ ಕೆಲವೊಂಜಿ ಮಾತೆರ್ಲಕೇನು ಡೈಲಿ ಲಾಗ್ ಪಾಡ್ಲೆ ಪಂಡದು. ಬಟ್ ಕೆಲವೇರು ಡೈಲಿ ಲಾಗ್ ತೂವೊಂದು ಕುಚೇರು ಮಸ್ತ್ ಎಂಕ್ಲೆ ಒಂಥರ ಡೈಲಿ ಪಾಡ್ಲೆ ಪಂಡದು ತೂಪುನಕ್ಲು ಕುಚೇರು ಅಂಚ ಅದೊಂಚೂರು ಕೆಲವೊಂಜಿ ಟೆನ್ಷನ್ ಬಣ್ಣ ಇತ್ತು ಬಂಗಾತ ಪಾಡ್ದು ತೂಪುಚೇರತ್ತ ಪಂಡದು ಕೆಲವೊಂಜಿ ಲಾಗ್ಸ್ ಅಪಗ ಮಾತೆರ್ಲ ತೂಲಿ ಸಪೋರ್ಟ್ ಮಲ್ಪ್ಲೆ. ಅರ್ಜುನ್ ಕಾಪಿಕಾಡ್ನ ಮೋನೆಡು ನಿನ್ನ ಸಾಂಗ್ ಪಾಡ್ನೆ ಡುವೆಟ್ ಅದಕ್ಕೆ ಅದು ಮಾತ್ರ ಡುವೆಟ್ ಅದು ಪಾಡೋಲಿಯ ಮೋನೇಟ್ ಇಲ್ಲ ಮಸ್ತ್ ಸಾಂಗ್ ಪಂಡ ಕಷ್ಟ ಒಂಜಿ ಸಾಂಗ್ ಪನ್ಕ ಚೂರು ಅರ್ಧ ಪನ್ಪಾವೆ. ಪನ್ಪನೊಟ್ಟಿಗೆ ಮೋನೇಡು ನಿನ್ನ ಮೋಕೆದ ಬಣ್ಣ ಎಂಕಾದೆ ತಿಳಿಪೆರೆಯ ಅಜ್ಜೋದ ಮಿತ್ ಅಜ್ಜೋನು ದೀದು ಗೆಜ್ಜೆದ ಸೌಂಡುಡುಯ ಬತ್ತಾನೈ ಎನ್ನ ಕೈತಡೆ ವಯ್ಯಾರೊಡು ದಾನೆ ಪೊಣ್ಣೆ ನಿನ್ನ ಕುಶಾಲು ಕುಲ್ಲಾದೆಯ ಎನ್ನ ಮನಸುಡೆ ಆತನಗ ಮತ್ತೆ ಕೆಲ ಪೋಪುಂಡು ಮತ್ತು ಹೊರಟೆ ಮಟ್ಟದ ಪಣ್ಣು ಇದೇನ ಮದಿ ಮಾಲು ಹೋಗತ್ತದ ನೀ ಪೊಣ್ಣವನ್ ಬಣ್ಣ ಚಿನ್ಲ ಮೋನೇಡು ನಿನ್ನ ಮೋಕೆದ ಬಣ್ಣ ಎಂಕಾದೆ ತಲೆ ಪೆರಯ ಅಜ್ಜೋದ ಮಿತ್ ಅಜ್ಜೋನು ದೀದು ಗೆಜ್ಜೆದ ಸೌಂಡುಡುಯ ಐಸಿರದ ಮೋನೆಡುಂಜಿ ಮುಗುರು ತೆಲಿಕೆಗೆ ಆ ತೆಲಿಕೆ ನಲಿಕೆ ತೂದು ಯಾನು ಕಂಗಾಲಾಯಿಗೆ ನವಿಲ ನಡಕೆ ನಡಪುನು ಎನ್ನ ಮಲ್ಲಿಗೆ ಇದಿಲೆ ನಿನ್ನ ಆಂಜನಗಾವೆ ಮೋನೆಗೆ ಬಾನ ಭೂಮಿ ಒಂಜೆ ಆಂಡೆಯ ಓ ಪೊಣ್ಣೆ ಇರ್ಲು ಬೈಲು ದಾಯೆ ಬೋಡು ಲಿರಿಕ್ಸ್ ಅದು ಕರೆಕ್ಟ್ ಗೊತ್ತು ಚಿಂಕ್ಲೆ ಅಂಚಾದೆ ಅವು ಇಂಗ್ಲಿಷ್ ಬರೀತಾರ ತೂನಗ ಓಲು ಓಲು ಹಾಕೊಂಡು ಸೋಜುಗದ ಸೂಜಿ ಮಲ್ಲಿಗೆ ವರ ಪಂತೆ ಬ್ರೋ ಅಂಚಾದ ನನರ ಪಂಕ ಒಂದಿ ಆಲ್ರೆಡಿ ಲಾಗ್ ಪಂದಿತ್ತೆ ಮುರಳಿ ಲಾಟ್ರಿದ ಪಾರ್ಟಿ ತಿಕ್ಕನ ಚೈತು ಸಿಸ್ ತಿಕ್ಕನ್ ಜಸ್ಟ್ ಮಾತ್ಮಲ್ಲಿ ಸಾಂಗ್ ಪನ್ಲೆಗೆ ಸುಧಾಕರ್ ದೇವರಿಗೆ ಜಬ್ಲೆ ಗುಡ್ ನೈಟ್ ಕತಾರ್ ಅವೆ ತಗಲೆ ಜೋ ಯಾನ್ ಡೈಲಿ ತೂಪೇರ್ನ ಲಾಗ್ ವೆರಿ ನೈಸ್ ಆಶಾ ಯು ಥ್ಯಾಂಕ್ ಯು ಸೋ ಮಚ್ ಜೆಪು ಜರ ಬ್ರೋ ಚೈತ್ರ ಕುಲಾಲ್ ಜೆಪು ಗಾಬಗದಾದನ್ ಪತ್ತರ 50 ಮಕ್ಕಳ ನಿಸಿಂಗ ಹೆತ್ತಿ ಬಂಡಾರಿ ಹಾಯ್ ಅಶೋಕ್ ಲಾಲ್ ನಿಂಕಲೆನ ಬೇಲೆಡಿ ಯಾನ್ ಕೋಡ ಲಾಟ್ರಿ ದೆಪ್ಪರೆ ಪಿದಾಡಿ ಕೆಎಸ್ಡಿ ಗಿರಿ ಬುಡ್ಜೆ ಎಲ್ಲ ದೆಪ್ಪಗ ಬಂದ ಅಂದಂದಂದ ಪಂಡಿತ್ತಿ ರಾಕೇಶ್ ಕುಲಾಲ್ ಬ್ರೋ ಕಾಫಿ ನಾಡು ಚಂದನೊಟ್ಟಿಗೆ ಒಂಜಿ ಸಾಂಗ್ ಲಾಗ್ ಫ್ಯಾನ್ ರಿಕ್ವೆಸ್ಟ್ ಇವ್ರಿಗೆ ದಾಲ ಬ್ಯಾಲೆಜ್ಜ ಮಾರ ಪಾಪ ಆಜಂತ ಬಂಗ ಆಜನ ಗೊತ್ತ ಆಜನಂಜಿ ಇಂಟರ್ವ್ಯೂ ಪಂಡಿದಿತ್ತನು ಯಾನ್ ದೊಂಬು ದಿನಕ್ಕೊಂಜಿ 800 ರೂಪಾಯಿ ಬೇನೊಂದಿತ್ತೆ ಇತ್ತೆ ಮಸ್ತ್ ಜನ ವೈರಲ್ ಆಗಿ ಬೊಕ್ಕೈತೆ ಮಸ್ತ್ ಜನ ಬತ್ತದ ಫೋಟೋ ವಿಡಿಯೋ ಮತ್ತ ಮಲ್ಪೆರ ಪನ್ಪುನ ಹಿಡ್ದ ಅವರ ಇತ್ತು ದಿನಕ್ಕೂ 300 ರೂಪಾಯಿ ಬೇನಿಯರ್ಲ ಅರೆಗೆ ಬಾರಿ ಬಂಗ ಪನ್ಪುನಾಗ ಪಾಪ ಒಂಜಿ ಇಂದು ಆತೆ ಅವನ ಕಲಾವಿದರು ಓಕೆ ಒಂಜಿ ದಾದನ ಒಂಜಿ ನೆಟ್ ನಂಪೆ ರೋಲ್ ಮಾತು ದಾದನ ಮಾತು ಒಂಜಿ ಹಿಟ್ ಆಪೇರಿ ಬೊಕ್ಕಾಕ್ಲಿ ಗೊತ್ತಾಪ ಮಸ್ತ್ ಬಂಗ ಆಪು ಬೆನಿಯರೆಗ್ ನಾವು ಬಂಜಿಗೆ ಒಂಜಿ ತಿನ್ನೋಡತ್ತ ಮೇನ್ ಉಪ್ಪು ನಾವು ಆಶಾ ಯು ವೆರಿ ನೈಸ್ ಸೀರನ ವಾಯ್ಸ್ ಸಿಂಗಿಂಗ್ ವೆರಿ ನೈಸ್ ಮಲ್ಲ ಸಿಂಗರ್ ದಾಲತ್ಯ ಪಂಡತೆ ಇಂಕ ಆತ ಕರೆಕ್ಟ್ ಸಿಂಗ್ ಮನ್ಪೆರ ಬರ್ಪುಜಿ
Kriti Pujari, good night. Bhavyashi Bhavya, hi. Sandeep Udupi 19, hi. How are you from Kuwait? Oh, super. Kuwait then nanne only. Bonniru Baidina Gaujir song. Binniru Baidina Gaujir. Oh, beta, betena. Setta batana. Patara. Film. Rakesh Kulal, telepo maga dura pota. Ram Sai, good night. Japana Kulur Jeple, Nana live to the Pakani Kanu Kondulachi. Nice voice phone one in the path the phone sada. Mr. Songs, bro, are you a singer? No, bro, ಯಾರು ಸಿಂಗರ್ ಹತ್ರ ಒಳ್ಳೆ ಎತ್ತರೋಡ್ ಸುಮಾರು ಆರ್ಕೆಸ್ಟ್ರಾ ಮಿನಿ ಯಾರು ಸಿಂಗರ್ ಹತ್ತು ಸಾಂಗ್ ಪಲ್ಲೆ ಬ್ರೋ ಖಂಡಿತ ಫನ್ ಕಂತಲೆ ವಾಯ್ಸ್ పోతును మోహిని మోహాని కే సూపర్ అన్న సాంగ్స్ థ్యాంక్ యూ బిన్నర్ బైదిన గౌజిట్ సాంగ్ పల్ಲೆ బ్రో ప్లీజ్ తూ కట్రై మన్ బగా UH Krishna, good night. Swati, nice song. Jayant Prashant City, good night. Swati, super. Shruti, Mala, Ayanna, Mr. Songs. Bro, who is that girl side of you? Here they. Here. Here again. Enna body diye. Ita wife. Sudashiva Pujari, Binner Vedana Gauchiri, Pan. Last fishing log to a super fishing spot. Oh, fishing spot was the Manjeshwara beach. Kirtana, super. Thank you. Nice voice, bro. Thank you. And singer Dalat, and Pakan try Malmunati, Bakana Madala Malma singer at the high pitch on your Puyancha and then at the lyrics it chan be nearby. Oh, here in my YouTube channel support man play Mr. Songs ಖಂಡಿತವಾಗಲ್ಲ ತೂಲೆ ನನ್ನ ಚಾನಲ್ ಮಾತೆಲ್ಲ ತೂಲೆ ನಿಗ್ಲೆ ಇಷ್ಟ ನನ್ನ ಸಪೋರ್ಟ್ man play subscribe man play ನನ್ನ ಚಾನಲ್ ಪ್ರಿಯಾ very nice bro, thank you so much. ಬಿನ್ನಿರು ಬೈದಿನ ಗೌಜೀಡು ದಿನನೆ ಪೋಪುಜಿ ಕಣ್ಣುದ ರೆಪ್ಪೆಲ್ಲ ಮುಚ್ಚಂದೆ ಅಲೆನ ತೂಪುಂಡೆ ಪಾನ ಹೆಂಗ್ ಗೊತ್ತಿಜಿ ಲಿರಿಕ್ಸ್ ಕಾಜಿದ ಕಣ್ಣೋಟ ಸೋಜಿಗಾರ ಪಾಠ ಏನೇಜಿದ ಕಂಡೋಡು ನವಿಲೊಂಚಿನ ಏನೇಜಿದ ಕಂಡೋಡು ನವಿಲೊಂಚಿ ಏನೇಜಿದ ಕಂಡೋಡು ನವಿಲೊಂಚಿನ ತಂದು ಪರ್ಪುನ ಪೊರ್ಲುತ್ತು ನಾನಾ ಬಿನ್ನಗು ಬಾರಿ ತಮ್ಮನ ಏಕತ್ತಲಗೈನ ಮೊಗಲವನುಡು ಮಿಂಚಿದ ಸಂಚಾರ ಬಿನ್ನಿರು ಬೈದಿನ ಗೌಜೀಡು ದಿನನೆ ಪೋಪುಜಿ ಏಕನ್ನದರ ತಲ ಮುಚ್ಚಂದೆ ಹಾಲಿನ ತುಪ್ಪುಂಡೆ ನಿಂಜ ಲಿರಿಕ್ಸ್ ಚಂದಮಾಮ ಬಲ್ಪುತುಲೆ ಚಂದಮಾಮನ ಬುಲ್ಪುತುಲೆ ಅಲೆ ಮೆತ ಬನ್ನ ತುಲೆ ಐಸಿರೋದ ಮೊನೆ ತುಲೆ ತೆಲಿಕೆದ ಬಾಲೆ ಚಂದಮಾಮನ ಬುಲ್ಪುತುಲೆ ಅಲೆ ಮೆತ ಬನ್ನ ತುಲೆ ಐಸಿರೋದ ಮೊನೆ ತುಲೆ ತೆಲಿಕೆದ ಬಾಲೆ ಪಾರೊಂದೆ ಜಾರೊಂದೆ ಬತ್ತುಂಡೆ ಎತ್ತುಂಡೆ ಆ ಉಡಲ್ದ ಜಾಲಗ ಬುಲ್ಲದ ತೊಟ್ಟುಡು ಅಲ್ಲಿ ನನ್ನ ಇದಿಲಿನೇ ಕಣ್ಣು ಕಟ್ಟದೆ ಪೊನ್ನು ಕಣ್ಣು ಹಾಕ್ಯಾಲೆ ಆ ಕಣ್ಣದ ಮಿಂಚಿಗೆ ಬಲ್ಬುದರ ಸೊಗಸೋದು ಇಂಚಾಯನೆ ಬಿನ್ನಿರು ಬೈದಿನ ಗೌಜೀಡು ದಿನನೆ ಪೋಪುಜಿ ಆ ಕಣ್ಣದರ ಪೆಲ ಮುಚ್ಚಂತೆ ಅಲೆನೆ ತೂಪುಂಡೆ ಓಕೆ ಎಂದು ಎಡ್ಡೆ ಆದಿಜಿ ಚೈತುಗು ನಾಚಿಗೆ ಹಾಪಂಡೆ ಪದ್ಯ ಬಂದ್ರೆ ನಾನು ಅನ್ಪುಜಲ್ಲ ಪದ್ಯ ಯಾನೇ ಅನ್ಪುಜು ಅನ್ವನೆ ಪದ್ಯ ಅನ್ಬಲ್ಲ ದುಂಪಾನಂತೊಳಗೆ ಯಾನ್ ಬೋಂದೇಲೂರು ಮಂಜೇಶ್ವರ ಕೀರ್ತೇಶ್ವರ ಯಾನ್ ಬೋಂದೇಲು ಊರ ಮಂಜೇಶ್ವರ ಕೀರ್ತೇಶ್ವರ ಅಡ್ಲ ಉಂಡು ಮಂಜೇಶ್ವರ ಕೀರ್ತೇಶ್ವರ ಉಂಡು ಅಣ್ಣ ಸಾಂಗ್ ಪಾಲನೆ ಪ್ಲೀಸ್ ಮುಡಬಿದ್ರೆ ಪಂಡತೆ ಬ್ರೋ ನಿಕ್ಲೆನ ಊರು ಎಂಕಲ್ನ ಇಂಚಿ ಹೊಸಂಗಡಿ ಮಂಜೇಶ್ವರ ವಾಟ್ಸಪ್ ಸ್ಟೇಟಸ್ ಸಾಂಗ್ ವಿಡಿಯೋಸ್ ಐ ಆಮ್ ಅಪ್ಲೋಡಿಂಗ್ ತುಲೆ ಆರ್ ಮಿಸ್ಟರ್ ಸಾಂಗ್ಸ್ ಅನ್ನ ವಾಟ್ಸಪ್ ಸ್ಟೇಟಸ್ ಮಾತ ಕೆಲವು ಅಪ್ಲೋಡ್ ಮಾಡ್ಬೇಕು ವಾಟ್ಸಪ್ ದ ಸ್ಟೇಟಸ್ ಮಾತ ತುಲೆ ನಿಕ್ಲೆ ಇಷ್ಟ ಏನಿತ್ತು ನನ್ನ ಆರ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಚೈತ್ರನ ವಾಯ್ಸ್ ಸೂಪರ್ ಉಂಡು, ಥ್ಯಾಂಕ್ ಯು. ಹಾಯ್ ಅಣ್ಣ, ಈ ಚೈತ್ರ ಸಿಸ್ಸೋ ಕ್ಯೂಟ್ ಚಾನಲ್ ಪವಿತ್ರ ಪದ್ಮನಾಭ, ಥ್ಯಾಂಕ್ ಯು ಸೋ ಮಚ್. ರಾಮ್ ಸಾಂಗ್ ಸೂಪರ್ ಸಾಂಗ್ಸ್ ಬ್ರೋ. ವಿಜೇತ್ ಶೆಟ್ಟಿ ಬಾಣಂಚಿಗೆ ಹಾರೋ ಬಾರ ಸಾಂಗ್ ಪಲ್ಲೆ ಚೈತ್ರ
ಬಾನಂಚಿಗೆ ಹಾರುವ ಅವು ಬಂತದೆ ನಮ್ಮ ಆಲ್ರೆಡಿ ಡ್ಯಾನ್ಸ್ ಕ್ರೇಜಿ ಸ್ಟುಡಿಯೋ ಬ್ರೋ ಎನ್ನ ಯೂಟ್ಯೂಬ್ ಚಾನಲ್ ಸಪೋರ್ಟ್ ಮಾಡ್ಲಿ ಡ್ಯಾನ್ಸ್ ಕ್ರೇಜಿ ಸ್ಟುಡಿಯೋಸ್ ತೋಲೆ ಯಾರನ್ನ ಡ್ಯಾನ್ಸ್ ಕ್ರೇಜಿ ಸ್ಟುಡಿಯೋಸ್ ಪನ್ಪುನ ಒಂಜಿ ಚಾನಲ್ ಉಂಡಿಗೆ ಐಕೊಂಡ್ ಸಪೋರ್ಟ್ ಮಾಡ್ಲಿ ಆರ್ನ ಚಾನಲ್ ದ ಪುದರ್ಡು ಡ್ಯಾನ್ಸ್ ಆರ್ನ ಚಾನಲ್ ಡ್ಯಾನ್ಸ್ ದ ವಿಡಿಯೋಸ್ ನಿಪ್ಪು ತೂಲೆ ಸಪೋರ್ಟ್ ಮಾಡ್ಲಿ ಆರ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ Sadashiva Pujari, super bro, and good night, Sam from Salian Dance Crazy Studio, bro. You can be a singer, which bro, I am singer. Baka Mughal pan pero ni padya palne na chidakku naji. Chaitra nidre padonna. Ichi. Talk with Anjali, enna channel na subscribe man pera palne ta. Talk with Anjali, arnal channel tule tuddu nikle like anna nas. Are support manble. Talk with Anjali and tooth jidada on the content on tule nikle tooth nikle ishtana support manble arna channel maatera subscribe manble Asha you Chaitra voice super dose thank you enna idu baguldi enna dalenja Prashant Bacha hi Sadashiva Pujari super dance crazy stories I upload dance cover videos in my YouTube channel okay adule yarna dance videos mala paadonu perige support manble like and song Sadashiva Pujari thank you so much Ankit hi Deepa Rajesh, hi brother Chaitu, Asha, Chaitra, B.Ed second year at all the best. Thank you. Care City, Nicola Jodi Tunaga, Amitabh Bachchan, Jaya Madhuri. Jaya Madhuri Bodu, Jaya Badu Retro. Jaya Madhuri Jodi to like up here. Neta Amitabh Bachchan, Yerundi, got I think. Suresh Nelly Vlogs, Namaskara. Dance Crazy bro, can I add logs in my YouTube channel Dance Crazy Studio? So ancha malpera pochi bro. That no dance the videos part on the panaga. Here log part pochi. Main namma problem ave yakna. Onji rite the video no rare the video actually part on the pod. Namma vattras. Appaga ire grow up gotane. Channel grow up. Onji food channel nanu food channel e poda. Appa maata food the like aina ke maatra channel battu. ನಮ್ಮೆಟ್ ಒಂಜಿ ಲಾಗ್ ಇಷ್ಟ ಬತ್ತುಪ್ಪೇರು ಬಟ್ ಕುಡೊಂಜಿ ಲಾಗ್ ಹಾಕ್ಲಿ ಇಷ್ಟ ಆಗಿ ಅಪ್ಪ ವಿಡಿಯೋ ತೂಪುನೇಂಚೆ ಸ್ಕಿಪ್ ಮಾಡ್ಪೇರು ಅವೇ ನಮ್ಮ ಪ್ರಾಬ್ಲಮ್ ಅಂಚೆ ನಮ್ಮ ಚಾನಲ್ ಬಾರಿ ಸ್ಲೋ ಹೋಗೋದು ಆಮೇಲೆ ಕಿರಣ್ ರೈ ಎಂಚೋಲರ್ ಬ್ರದರ್ ಹಾಯ್ ಅನುಷರ್ಲೆ ಪುಷ್ಪರಾಜ್ ಕುಲಾಲ್ ನಮಸ್ತೆ ಬ್ರೋ ಪುಷ್ಪರಾಜ್ ಅಣ್ಣ ನಮಸ್ಕಾರ ಎಂಚೋಲರ್ ಪುಷ್ಪರಾಜ್ ಒಂಜಿ ಎಡ್ಡ ಸಪೋರ್ಟರ್ ಎಣ್ಣ ಎಂಕ್ ಯೂಟ್ಯೂಬ್ ಅಂತ ಕೆಲವೊಂಜಿ ವಿಷಯ ಮಾತು ಎಂಚ ಮಲ್ಪೋಡು ಕೆಲ ಪಂತೆರಾರು ಯಾರನ್ನ ಸಪೋರ್ಟ್ ನಮ್ಮ ಚಾನಲ್ ಇತ್ತೆ ಆಲ್ಮೋಸ್ಟ್ ಎಡ್ಡ ಮಟ್ಟಿಗೆ ರೀಚ್ ಆಗೊಂದು ಬೈದಂಡು ಆರ್ನಲ್ಲ ಚಾನಲ್ ಉಂಡು ರಡ್ಡು ಚಾನಲ್ ಉಂಡು ಆರ್ನ ಪುಷ್ಪರಾಜ್ ಕುಲಾಲ್ ಪನ್ಪುನ ಚಾನಲ್ ಉಂಡು ಬೊಕ್ಕೊಂಜಿ ಅಟ್ಟಿದ ವಾನ ಇಂಚಿನ ಅಟ್ಟಿದ ಫುಡ್ ದಂಚಿ ಏನುಂಡು ಅಟ್ಟಿಲ್ದ ನೆನಪರಂದಿಚ್ಚು ಅಟಿಲ್ದ ಚಾನಲ್ ಪುದರುಂಡು ಇಂತ ಸಡನ್ ನೆನಪರಂದಿಚ್ಚು ಸಾರಿ ಪುಷ್ಪಣ್ಣ ಮುಲ್ಪದ ಅಟ್ಟಿಲ್ ಪನ್ಪುನ ಚಾನಲ್ ಉಂಡು ಇಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಲಿ Dance Crazy, okay bro. Devakar Shetty Logs, hi. Dance Crazy bro, are you from Kudla? Yes, Kudla. No, Kudla. I'm from Kerala. Kudla ravante inchi hai. Jefferson Shetty, hi Chaitra. Hi. Lottery the cost yet battun bro. It. Aina. Akshita si enna maga konja hai palne bokai jeppege. Yenno 2007 years ಆಗಿ ಇಶಾನ್ ಇಶಾನ್ ಜಪ್ಪು పోయి జోకులను మాత్రం జింజ కొడుతు ఉల్ల ಬೇಗ చెప్పాడు ಬಂಡ ಮುಕ್ಕ ಅಭ್ಯಾಸ ಬಂದಾಗ್ಲಿಗೆ ಅದೇ ಜಪಲಿ ಕೇರ್ ಸಿಟಿ ಕ್ರಿಯೇಷನ್ಸ್ ಲಾಗ್ ಸ್ಟಾರ್ಟ್ ಮಾಡ್ತಾರೆ ಈಗ ಫಸ್ಟ್ ಇಯರ್ ಸಪೋರ್ಟ್ ಮಾಡಿದ್ನಿ ಈರ್ನ ರೋಲ್ ಮಾಡೆಲ್ ಏರ್ ಅಣ್ಣ ಎನ್ನ ರೋಲ್ ಮಾಡೆಲ್ ಎಂಕ್ ಸ್ಟಾರ್ಟ್ ಮಲ್ಪಡು ದುಂಬ ಇತ್ತನ ಬಟ್ ನಮ್ಮಡ ಆತ ಎಕ್ವಿಪ್ಮೆಂಟ್ ಇಜ್ಜಂಡ್ ಬೊಕ್ಕಾನ ಮಲಯಾಳಂ ಲಾಗ್ ಮಾತ ಮಸ್ತ್ ತೂವಂದಿತ್ತೆ ಮಲಯಾಳ ಲಾಗ್ ನಮ್ಮ ತುಳುಟ್ಲ ಮಲ್ಪೊಡು ಇತ್ತೇನೆ ಬಟ್ ನಮಕ್ ಆ ಟೈಮ್ ಆಯ್ಜಿ ನಮ್ಮಡ ಕ್ಯಾಪಿಟಲ್ ಅಂಜಿ ಬೊಕ್ಕ ನಮ್ಮಡ ಕ್ಯಾಮರಾ ಅಂಜಿ ಅಂಡ್ ಓಲ್ ಐಜ ನಮಗ ಅಂಚಾದು ಮಸ್ತ್ ಲೇಟ್ ಪುಷ್ಪರಾಜ್ ಯಾನ್ ಸೌಖ್ಯ ಬ್ರೋ ಮಸ್ತ್ ಎಡ್ಡ ಒಂದು ಪ್ರೋಗ್ರಾಮ್ಸ್ ಅಂಡ್ ಲಾಗ್ಸ್ ಕೀಪ್ ರಾಕಿಂಗ್ ಥ್ಯಾಂಕ್ ಯು ಸೋ ಮಚ್ ಬ್ರೋ ಆಶೀರ್ವಾದ ಸಪೋರ್ಟ್ ಯಾಪಲಪಡ ಡ್ಯಾನ್ಸ್ ಪೇಜ್ ಬ್ರೋ ವೈ ಯುವರ್ ವೈಫ್ ಇಸ್ ನಾಟ್ ಟಾಕಿಂಗ್ ಈಸ್ ಶಿ ಸ್ಲೀಪಿ No, she was not sleepy. Sitting. Like pandaitte paatera yan paatera nalladu enchadale paatera Sadashiva Pujari bro here Shutterbox film channel
ತೂಪರೆ ತೂಲೆ ಇಜ್ಜಿ ಅನ್ನ ತೂಪೆ ಅನ್ನ ತೂವಂದೇವ್ರಲ್ಲ ಯಾರನ್ನ ಚಾನಲ್ ತೂವಂದೇವ್ಪ ವೀಡಿಯೋಸ್ ಮಾತ್ರ ಡೈಲಿ ಬಿಡೋದಪ್ಪೇರಿ ನಮ್ಮ ಟೈಮ್ ದೀಕನಾಗ ಇದೇಟ ತೂವಂದಪ್ಪ ನಮ್ಮ ಕಂಚ ದಾರಿ ಜನ ಮಾತಾಡ ವೀಡಿಯೋಸ್ ತುಪ್ಪ ಆಲ್ಮೋಸ್ಟ್ ಅಂಚನ ಮಸ್ತ್ ಚಾನಲ್ ಮಾತ್ರ ಉಂಡು ಮಸ್ತ್ ಚಾನಲ್ಸ್ ತೂವಂದಪ್ಪೆ ಪುರ್ಸೋ ತಾಂಡ ಮಾತ್ರ ಆಶಾ ಇವು ಚೈತ್ರಾಗ ನಿದ್ರೆ ಬರ್ಕೊಂಡ ಪಾಪಾತೆ ಪಾಪ ಇಪ್ಪು ಜಿಪ್ಪು ಜಿಪ್ಪು ಅಲ್ಲಿ ನಿದ್ರೆ ಓಕೆ ಅವಾಗ 10-11 ಗಂಟೆ ಒಂದು ಬರ್ತದೆ ನಮ್ಮ 1 ಗಂಟೆ ಲೈವ್ ಕಂಡದ ಪ್ಲಾನ್ ಪಾರ್ದಿತ್ತೆ ಅರ್ಧ ಗಂಟೆ ಜಾಸ್ತಿ ಅಂದ್ರೆ 1.5 ಗಂಟೆ ಲೈವ್ ಮಾಡಿ 1.5 ಗಂಟೆ 1 ಗಂಟೆ 10 ನಿಮಿಷ ಅವಾಗ ನನ್ನ ಇಂಕಲ್ ಇತ್ತ ಲಾಗ್ ಎಂಡ್ ಮಾಡ್ಕೊಂಡ ಪುಷ್ಪರಾಜ್ ಒಂದು ಕ್ವಶನ್ ಇತ್ತು ಬ್ರೋ ಕೇಳಿ ವೇಣುಗೋಪಾಲ್ ರೂಪ ವರ್ಕಾಡಿ ಯಾರನ್ನ ಲೈಫ್ ಸ್ಟೋರಿ ಒಂಜಿ ಪ್ರೋಗ್ರಾಮ್ ಅಲ್ಪ್ಲೆ ಯಾರನ್ನ ಮಸ್ತ್ ಫ್ಯಾನ್ ಉಳ್ಳೆ ಫ್ರಮ್ ಮಸ್ಕತ್ ಆ ರೂಪಕ್ಕನ ಒಂಜಿ ಮಸ್ತ್ ಜನ ಮಲ್ದಿರ ವಿಡಿಯೋಸ್ ತೂಕ ಖಂಡಿತ ನಮ್ಮ ಒಂಜಿ ದಿನ ಲೆಪ್ಪಡ ಅದಾರನ್ನ ಪಾತೆರ್ಪಾಗ ಯಾರು ನಮ್ಮ ಊರ್ದಾರೆ ಚೈತ್ರ ನಿದ್ರೆ ಬರ್ಕೊಂಡೆ ಯಶ್ವಿ ಶೆಟ್ಟಿ ಗುಡ್ ನೈಟ್ ರಮ್ಯಾ ಶ್ರೀ ಉಚ್ಚಿಲ್ ಕೀಪ್ ಗೋಯಿಂಗ್ ಬ್ರೋ ಬೆಸ್ಟ್ ಆಫ್ ಥ್ಯಾಂಕ್ ಯು ಸೋ ಮಚ್ ರೂಪ ಚಂದ್ರ ಹಾಯ್ ಕ್ಯೂಟ್ ಕಪಲ್ಸ್ ಥ್ಯಾಂಕ್ ಯು KR Shri Krishna good night Mr. Law songs bro in my channel total subscriber is 229 229 ಕಂಟಿನ್ಯೂಸ್ ವಿಡಿಯೋಸ್ ಪಾಡ್ಲೆ ಇರ್ನ ವಿಡಿಯೋಸ್ ಎಡ್ಡ ಒಂದಿತ್ತಂದನ ಖಂಡಿತವಾಗ್ಲೂ ಸಬ್ಸ್ಕ್ರೈಬರ್ ನಕ್ಲಿ ಬರ್ಪೇರಿ ఒక ಊಲ ಟ್ರಿಕ್ಸ್ ದಾಲ ಇಜ್ಜಿ ಕಾಸ್ ಕೊರ್ಪಾದ ಮಲ್ಪಾವೇರು ಮಸ್ತ್ ಜನ ಬಟ್ ಅವು ಜೆನ್ಯೂನ್ ಆತ ನಮಕ್ ಅವು ಆತ ಯೂಸ್ ನಮ್ಮ ವಿಡಿಯೋಸ್ ತೂದು ನಮಕ್ ಸಬ್ಸ್ಕ್ರೈಬರ್ ನಕ್ಲಿ ಬರೋಡತ್ತಂದು ಏರ್ಲ ಪಂಡದು ಫೋರ್ಸ್ಫುಲಿ ಏರೆಲ್ಲ ಬರ್ಪಾಯರ ಆಪಿಸಿ ಅಕಲ ಅದೇ ಅಕಲ ಮನಸ್ಸದ ಮುಖಾಂತರನೇ ಬರೋಡು ಅವಾಗ ಅಕಲ ಕೋಪಿಜೆ ನಮ್ಮ ಮನೆ ಆಪಲ್ ಸ್ವಾತಿ ಕೋಟ್ಯನ್ ಹಾಯ್ ತೀರ್ಥನ್ ಭೂಜರ್ ಹಾಯ್ ಮಮತಾಚಾರ್ಯ ಹಾಯ್ ಬಿಂದ್ಯಾ ಕುಲಾಲ್ ಹಾಯ್ ಚೈತ್ರಕ್ಕ ಶರತ್ ಕುಮಾರ್ ವಾಚಿಂಗ್ ಫ್ರಮ್ ಸೌದಿ ಹಾಯ್ ಬ್ರೋ ಎಂಚಲ್ಲರು ಸೌದಿ ಇರ್ತು ಒಂದಲ್ಲರು ಥ್ಯಾಂಕ್ ಯು ಸೋ ಮಚ್ ಐ ಹ್ಯಾಡ್ ಅಪ್ಲೋಡೆಡ್ one video 1 year ago views for that video is 33k ಅವೇ ಕೆಲವೊಂದು ವಿಡಿಯೋಸ್ ಮಸ್ತ್ ಟೈಮ್ ತೇತೊಂಡು ಅಂದ್ರೆ ಬಟ್ ಲಾಗ್ ಇದೆ ಪಂಡ್ರೆ ಅಬ್ಜಿ ಅವು ಒನ್ ಟೈಮ್ ಪೋಂಡ ಬೆಸ್ಟ್ ಬೊಕ್ಕ ಪೋಪುಣ್ ಪಂಡ್ರೆ ಅಬ್ಜಿ ಪುಷ್ಪರಾಜಗಳ ಈರ್ನ ಕಾರ್ಡ್ ಆದಿಯೋಗಿನ ಒಂಜಿ ಇಲ್ಲಿ ಸ್ಟ್ಯಾಚು ಉಂಡತೆ ಅವು ಒಲ್ಪ ಬರ್ದಿತ್ತೀನಿ ಅವು ಪುಷ್ಪನ್ನ ನಮ್ಮ ಮಲ್ಪರ್ದು ಮಲ್ಲ ಟೆಂಪಲ್ ಹಿಡ್ದು ಎಂಕಲ್ ಪೋದಪ್ಪನಾಗ ದೆತ್ತೀನಿ ಅಂದ್ರೆ ಮಲ್ಲದ ಒಂಜಿ ಲಾಗ್ ಪಾರ್ದಿತ್ತದಲ್ಲಿ ಐಟ್ ಇರ್ತದೆ ಏನೋ ಮಾಲತಿ ಕೊಟ್ಟನೆ ಹಾಯ್ ಮಾನಸಾಚಾರ್ಯ ಹಾಯ್ ಮಿಸ್ಟರ್ ಸಾಂಗ್ಸ್ ರೀಸೆಂಟ್ಲಿ ಅಪ್ಲೋಡೆಡ್ ವಿಡಿಯೋ ಐ ಗಾಟ್ 4k ಅವೇ ಪಂಡ್ರೆ ಅಬ್ಜಿ ಪಂಡ ಕಂಟಿನ್ಯೂಸ್ ಪಾಡ್ನ ಮಾತ್ರ ಇದು ಎನ್ನಲಾತ ಎನ್ನ ಒಂದೊಂದು ವಿಡಿಯೋ 10k ಪೋಪುನು ಕೆಲವೊಂದು ವಿಡಿಯೋ ದಾಲಜ್ಜಿ 1k Dalan perhaps nama keep uploading adi relationship hi Mr. Songs my channel subscribers are less each subscriber barpere video paavande play kanditavalla barpere okay apaga na live end manpunu nanara tikga nanara paaterga beddala vishaya ichi yer maata live tiyara maaterega mast thanks ಬ್ರೋ ಈರೆಗೆ ಯೂಟ್ಯೂಬ್ ದ ಸಿಲ್ವರ್ ಕಾಯಿನ್ ಬೈದನೆ ಇಜ್ಜಿ ಬ್ರೋ ಅವು ಈರೆಗೆ 100k ಸಬ್ಸ್ಕ್ರೈಬರ್ ಆವಡು 100k ಸಬ್ಸ್ಕ್ರೈಬರ್ ಆನ ಮಾತ್ರ ಸಿಲ್ವರ್ ಬಟನ್ ಬರ್ತೀನಿ ನಮ್ಮ 100k ಆತುಜಿ ನಮಗೆ 25,000 ಆತುಜಿ 15,000 ಮುಟ್ಟ ಉಲ್ಲ ಅಂಚಾದ ನಮಕ್ ಬರ್ರೆ ನನಲಾತ ದೂರ ಉಂಡು ನಮ್ಮ ವೆಯ್ಟ್ ಮಾಡ್ಬೋದ ದೂರ ನಮಕ್ ಬೇಗ ಸಬ್ಸ್ಕ್ರೈಬ್ ಬರ್ತೇರ್ನ ಬಟ್ ಮಲ್ಪಿಜರ್ ಮಸ್ತ್ ಜನ ಕಾಲಿ ತೂದು ಪೋಪೇರಿ ಎತ್ತೋ ಜನ ಕಾಲಿ ವಿಡಿಯೋ ತೂದು ಅಕ್ಲೆಗೆ ಸಬ್ಸ್ಕ್ರೈಬ್ ಮಾಡ್ರೆ ನೆನೆಪೇ ಪೋಜಿ ನಿಜ ಸಬ್ಸ್ಕ್ರೈಬ್ ಮಂತ್ರುಂಟಿದಲ್ಲ ನಮ್ಮ ಕಾಸ್ದಲ್ಲ ಪೋಪಿ ಚಾನಲ್ ಮಲ್ಪಿಜ ನಮ್ಮದೇ ಒಂದ ಗೊತ್ತಿಜ್ಜಿ ನಿಜಾದೆ ಏರ್ ಮಾತ ನೇಟಿತ್ತ ತುಯಿನಾಕ್ಲಿ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಾಲ್ತಿಜರ ಆಯ್ನಾತ್ ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಲಿ ಬೊಕ್ಕದಾಲೆಚ್ಚಿ ಮಂಡ್ರೆ ಓಕೆ ಅಪಗ ಚೇತನ್ ಪೂಜಾರಿ ಯಾನ್ ಬೈದೆಗೆ what will happen if I uploaded copyright songs here upload malkodana irna channel irege monetization malpere apuchi irege monetization malkodana non copyright e pardu ire copyright pardu nanda ire channel anta grow ayre chances unde panda song da mukantara irege panda 33k ಬೈದಿಂದ song ಹೋಗ್ಲಿ ಆ song ನಮ್ಮ ನಾರ್ಮಲ್ ಎಟ್ಟೆ songs ಒಟ್ಟಿಗೆ ಇತ್ತನ
ಇದಕ್ಕೆ ಖಾಲಿ ಚಾನಲ್ ಗ್ರೋ ಮಾಡ್ಕೊಡು ಕೈಟ್ ಮಾನಿಟೈಸೇಷನ್ ರೆವಿನ್ಯೂ ತರ ತೆಕ್ಕೋಡು ನಿಜ್ಜಿ ಖಾಲಿ ಚಾನಲ್ ಮಾತ್ರ ಯಾವ ಒಂದಿತ್ತು ನನಗೆ ಇರೋ ಕಾಪಿ ರೈಟ್ ತಾನೆ ಪಾಡೋದು ಅನ್ಕೊಳ್ಳಿ ಇದಕ್ಕೆ ಟಿಪ್ಸ್ ಒಂದಿದಾದ ಪನ್ನಾಗ ರೀಸೆಂಟ್ ಅದು ಲೇಟೆಸ್ಟ್ ಆದ ಬರ್ಪಿನ ಸಾಂಗ್ ಸ್ಟೇಟಸ್ ವಿಡಿಯೋ ಅಂತ ಪಾಡ್ಲೆ ಇನ್ನು ಖಂಡಿತವಾದ ಗ್ರೋ ಆகும் ಐತನೇ ಪುದರ್ಲ ಪಾಡ್ಲಿ ಐತನೇ ಇನ್ನು ಪಾಡ್ಲಿ ಅಕ್ಲೆಗೆಲ್ಲ ಒಂದು ಕ್ರೆಡಿಟ್ಸ್ ಕೊರ್ಲಿ ಖಂಡಿತವಾದ ಬರ್ಪುಂಡು ಓಲ್ ಅಕ್ಲೆಗೆ ಬೆಚ್ಚಾನ ತೆತ್ತ ಬ್ಲಾಕ್ ಅಂಪೇರಿ ಸಾಂಗ್ ಅತ್ತೆ ಅದು ನಮಗದಲ್ಲ ಪ್ರಾಬ್ಲಮ್ ಓಕೆ ಯೋಗೇಂದ್ರ ಚಿತ್ರ ಆಟಿ ಕುಲ್ಯರೆ ಪಾಯರೆಂಜ ಆಟಿ ಸುರಾನಾಗ ಪಾಯರಪ್ಪು ಸುರಾನ ಯಾಪ್ರದಕ್ಕೆ ಅಂದ ಪನ್ನಡ ಪೋಪಿನಿ ದೊಡ್ಡಲೆ ಪೋ ಅಯ್ಯಣ್ಣ ಯಾನ್ ಬತ್ತಿ ಬಕ್ಕ ಈರೆಗೆ 10 ಕೋಟಿ ದಿಕ್ಕನಿಗೆ ಒಲ್ತು 10 ಕೋಟಿ ದಿಕ್ಕದನಿ ಯೊಂಕು 10 ಕೋಟಿ ದಿಕ್ಕದ ಜಿಂದು 10 ಕೋಟಿ ದಿಕ್ಕದ ಜಿ ಬ್ರೋ 10 ಕೋಟಿ ದಿಕ್ಕದ ಜಿ ಕಾಲ್ ಆಗಿನ I uploaded many copyright bro. Okay. ಜಯಪ್ರಸಾದ್ ಸಾಲಿನ ಕಾಮಿಡಿ ಅಂತ ಬಿಟ್ಲೆ ದಾದ ಬುಡ್ಪಿ ನನ್ನ ಗುಡ್ ನೈಟ್ ಚೇತನ್ ಪೂಜಾರಿ 10 ಕ್ರೋರ್ದ ಪಾರ್ಟಿ ಅಪ್ಪ 10 ಕ್ರೋರ್ ತಿಕ್ ನನ್ನಿ ಪಾರ್ಟಿ ಅವ್ರಿಗೆ ಕೂಡ ಮಿಸ್ಟರ್ ಸಾಂಗ್ಸ್ ಬ್ರೋ ವಿಲ್ ಐ ಗೆಟ್ ಸಿಲ್ವರ್ ಪ್ಲೇ ಬಟನ್ ಎಕ್ಸೆಟ್ರಾ ವಿಲ್ ಐ ಗೆಟ್ ಮನಿ ಫ್ರಮ್ ಯೂಟ್ಯೂಬ್ ಅವೇ ಏನ್ ಪಂಡತೆ ಮೊನಟೈಸೇಷನ್ ಆವಡದಂಡ ಮಸ್ತ್ ರೂಲ್ಸ್ ಉಂಟು ಆ ರೂಲ್ಸ್ ಮಾತ್ರ ಫಾಲೋ ಮಾಡ್ಲ ಗೂಗಲ್ ಪಾಡತ್ ಮಂತ್ ಮನೇರೆ ಖಂಡಿತವಲ್ಲ ಆಯ್ತು ಪೂರ ಲಿಸ್ಟ್ ವರ್ಕ್ ಆತ ಸುಲಭ ಇಜ್ಜಿ ಮಾನಿಟೈಸೇಷನ್ ಆಯರ್ನೆ ನಮಕ್ ಮಸ್ತ್ ಟೈಮ್ ಆಯ್ತಾನ 1,000 ಸಬ್ಸ್ಕ್ರೈಬರ್ 4,000 ಅವರ್ಸ್ ನಮ್ಮ ಚಾನೆಲ್ ಆವಡದಂಡ ಕಂಟಿನ್ಯೂಸ್ ವಿಡಿಯೋ ಪಾಡು ವನಸಾಂಡ್ ರೇವತಿ ಪೂಜಾರಿ ಮಿಸ್ಟರ್ ಸಾಂಗ್ಸ್ should I delete copyright songs from YouTube ತೂಲೆ ಇರೆಗೆ ರೆವಿನ್ಯೂ ದೆಪ್ಪೊಡು ನಿತ್ತಂದ ಇರ್ ನೆಕ್ಸ್ಟ್ ಕಂಟೆಂಟ್ ದ ಆಲೋಚನೆ ಮಾಡ್ಲೆ ಪಾಲದ ಕೆತ್ತದ ಫೇಮಸ್ ಅಣ್ಣ ಅಂದಂದಂದ ಪಾಲದ ಕೆತ್ತದ ವಿಡಿಯೋಸ್ ಒಂಜಿ ಟೈಮ್ ಭಯಂಕರ ವೈರಲ್ ಆಯ್ನ ಒಂಜಿ ವಿಡಿಯೋ ಅವು ಫಸ್ಟ್ ವಿಡಿಯೋ ಆತನಟ್ಟ ಇರ್ನ ಈ ಟಿಕ್ ಟಾಕ್ ಡಬ್ ಸ್ಮ್ಯಾಶ್ ಇತ್ತೆಲ್ಲ ಸಿಂಗಲ್ ಪಂಚ್ ಲೈನ್ ಓಲ ಬರ್ನಿಜಾನೆ ಅವು ಫಸ್ಟ್ ವಿಡಿಯೋನಿ ನಮ್ಮ ತೊಲುಟ್ಟು ಮಂದಿ ನಮನೆ ಫಸ್ಟ್ ಆಲ್ಮೋಸ್ಟ್ ತೆರಿನ ಮಟ್ಟಿಗೆ ಈಗ ದುಂಬಿ ಏರ್ಲ ಸಿಂಗಲ್ ಲೈನ್ ಪಂಚದ ಇತ್ತೆ ಇಂಚಿನ ಬರ್ಪುಂತಲೆ ಕೆಲವೊಂದು ಸಿಂಗಲ್ ಲೈನ್ ಪಂಚ್ ಆತನಟ್ಟ ಓಲ ಬತ್ತದ ಇಚ್ಚಾನೆ ಅಲ್ಪಡದ ಬೊಕ್ಕನೆ ಸ್ಟಾರ್ಟ್ ಆಯ್ನೆ ಹಿಡಿದ ಕಂಟಿನ್ಯೂ ಬರ್ರೆ ಸ್ಟಾರ್ಟ್ ಆಗ ಒಂಜಿ ಒಂದು ಬತ್ತಿ ಬೊಕ್ಕ ಓಕೆ ಅಪಗ ಈ ಲಾಗ್ ಎಂಡ್ ಮಲ್ಪನಂಚಿನ ಕೊರ್ತಾಂಡ್ 11 ಗಂಟೆ 1 ನಿಮಿಷ ಅಂಡ್ ಅಂಚಾದ ಎಂಕ್ಲು ಲೈವ್ ಎಂಡ್ ಮಲ್ತೊಂದುಲ್ಲ ನನ್ನ ಏರ್ ಮತ್ತ ಕಮೆಂಟ್ಸ್ ಪಾಡೊಂದುಲ್ಲದ ಎಂಕ್ ಓದಿರ ಒಂದಿಜ್ಜಿ ಏರ್ ಮತ್ತ ಅನ್ಸಿಟ ಸೊಡ ವಿನೀತ್ ಕುಮಾರ್ ಜಸ್ಮಾ ಸದಾಶಿವ ಪೂಜಾರಿ ಹಾಯ್ ಫ್ರೆಂಡ್ ಓಕೆ ಹಾಯ್ ಬ್ರೋ ಇರೆಗ್ ಒಂಜಿ ವಿಡಿಯೋ ಅಪ್ಲೋಡ್ ಮಲ್ಪೆರೆಗೆ 8 GB ನೆಟ್ ಬೋಡು ಅವು ಮತ್ತೆ ಇಂಚ ಪನ್ಪುನಿಯ ಹೀರೆಗೆ ನೆಟ್ ಸುಮಾರು ಬೋಡು ಒಂಜಿ 2 GB ನೆಟ್ 2 GB ವಿಡಿಯೋ ಮಾಡ್ಕೊಡೋದಂದ್ರೆ 2 GB ಬೋಡು ದಟ್ಸ್ ಆಲ್ ಸ್ಪೀಡ್ ದ ಮೇಲೆ ಡಿಪೆಂಡ್ ದೀಕ್ಷಿತ್ ಕಲರ್ ಕಾರ್ತಿಕ್ ಬ್ರೋ ಓಲೇರು ಆರೆಲ್ಲಾಡುಲ್ಲೇರು ಕ್ರಿಯೇಟಿವ್ ವರ್ಲ್ಡ್ ಜುಲೈ ಫಸ್ಟ್ ಒಂಜಿ ಫಂಕ್ಷನ್ ಸ್ವಲ್ಪ 3 ಕುಲ್ಶೇಖರ್ ಜುಲೈ ಫಸ್ಟ್ ಆಂಬೇರ್ನ ಮದಿಮೆ ದೀಪಕೇರ್ನ ಚೇತನ್ ಪೂಜಾರಿ ಸಿಸ್ಸಿಗೆ ಕಣ್ಣು ಕೂರುಂಡದಾನೆ will my YouTube channel get deleted delete ಮಾಡ್ಕೊಳ್ತು ತೂಲೆ ಇರೆಗ್ ರೆವಿನ್ಯೂ ದೆಪ್ಪೊಡು ನನ್ನ ಇದು ಕಾಪಿರೈಟೆಡ್ ಪಾಡ್ರದಲ್ಲಿ ಆತಿ ರೆವಿನ್ಯೂ ದೆಪ್ಪಿಜರ್ನ ಕಾಪಿರೈಟ್ ಅತಿ ಇಂಚಿನಲ್ಲ ಪಾಡ್ದ ಆಲ್ ಆಪಚ್ ಮಾತ್ರ ತೂವನ್ಲಿ ಕೆಲವೊಂದು ಬಣ್ಣದ ಲೈಟ್ ಬರ್ಪೇರಾಗಲಿ ಪಾಡ್ಬೇಕು ಓಕೆ ಸರಿ ಅವಾಗ ನಮ್ಮ ಲೈವ್ ಎಂಡ್ ಮಂತೊಂದುಲ್ಲ ನಮ್ಮ ಚಾನಲ್ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಮಲ್ದಿಸರ ಐನಾತ್ ಬೇಗ ಸಬ್ಸ್ಕ್ರೈಬ್ ಮನ್ಕ್ಲೆ ಅಂಚನೆ ಬೆಲ್ ಬಟನ್ ಅಲ್ಪ ಉನ್ನತಿ ನೋಟಿಫಿಕೇಶನ್ ಐಕ್ ಆಲ್ ಬಂದು ಕ್ಲಿಕ್ ಮಾಡ್ಲಿ ಬೆಲ್ ಬಟನ್ ಒತ್ತುದಂಟೆ ಆಲ್ ಬಂದು ಬರ್ಪುಂಡು ಐಕೆ ಕ್ಲಿಕ್ ಮಾಡ್ಲಿ ಕ್ಲಿಕ್ ಮಾಡಿದ್ರೆ ಎಂಕ್ಲು ಪಾಡ್ನಂಚಿನ ವಿಡಿಯೋ ಓವಲ ನಿಕ್ಲೆಗ್ ಬರ್ಪಿಸಿ ಬೊಕ್ಕೊಂಜಿ ದಾದ ಪಂಡಾಗ ಎಂಕ್ಲ್ನ ನೋಟಿಫಿಕೇಶನ್ ನಿಕ್ಲು ಬತ್ತನೆಲ್ಲ ಮೊಬೈಲ್ ಎಡೆ ಮಿತ್ತಡು ಇಂಚ ಸ್ಕಿಪ್ ಮಾಡ್ಕೊಡ್ಚಿ ಒಂಜಿ 2-3 ಸರಿ ಸ್ಕಿಪ್ ಮಾಡ್ದಿ ಬೊಕ್ಕ ಎಂಕ್ಲ್ನ ವಿಡಿಯೋದ ನೋಟಿಫಿಕೇಶನ್ ಬತ್ತಲ್ಲ ಅವನಿಕ್ಲೆ ಎತ್ತುಚಿ ಅಂಚಾದ ಮಿತ್ತಡು ಎಲ್ಲ ಸ್ಕಿಪ್ ಮಾಡ್ಕೊಚಿ ನಿಕ್ಲೆ ವಿಡಿಯೋ ಬಂದಾಗ ಆ ನೋಟಿಫಿಕೇಶನ್ ಓಪನ್ ಮಾಡ್ತದೆ ತೂಲೆ ಬೊಕ್ಕ ನಿಕ್ಲೆ ಕಂಟಿನ್ಯೂ ಬರೋದು ಎತ್ಕೊಂಡು ಅಂಚಾದ ಓಕೆ ಅವಾಗ ಮಾತೆರೆಗ್ಲ 2 GB ಒಂಜಿ ವಿಡಿಯೋ ಪಾಡ್ದು ಅಸಲ್ ಆಪುಂಡು ಅಸಲ್ ನೆಟ್ ₹1 ಇಜ್ಜಾನೆ ಪನ್ಪೆತೆ ₹1 ಅಸಲ್ ಇತ್ತೆ ನಮಕ್ ಮಿಲಿಯನ್ ಗಟ್ಲೆ ವ್ಯೂಸ್ ಆಪುಂಡು ಅಸಲ್ ಬರು ಏರ್ಲ ಯಾವ್ ಇತ್ತದ ಆಲ ಇಜ್ಜಿ ಇತ್ತೆ ನಮ್ಮ ಪೆಟ್ರೋಲ್ ಬರ್ಪುಜಿ ವೆಹಿಕಲ್ ಬರ್ಪುಜಿ ಐಕೆ ನಮ್ಮ ಇಲ್ಲಡ್ಗಳು ಒಂದು ಲಾಗ್ ಮಲ್ಪೆರೆ ತೂಪುನಿ ಬಟ್ ಜನಕ್ಲು ಮನ್ಬೇರು ಅಡೆ ಬಲೆ ಇಡೆ ಬಲೆ ಓಡಿ ಬರ್ಪಿ ಇಂಕ ಪೆಟ್ರೋಲ್ ಕಾಸಿಗೆ ಸರಿ ಅಪರ ಓಕೆ ಗುಡ್ ನೈಟ್ ಮಾತೆರೆಗ್ಲ ಸ್ವೀಟ್ ಡ್ರೀಮ್ಸ್ ನಮ್ಮ ಅವೇನಿ ವಿಷಯ ಇತ್ತನೆ
ಲಾಟ್ರಿದ ಆಯ್ತದಲ್ಲ ಡೌಟ್ ಇರ್ತದೆ ಮಸ್ತ್ ಡೌಟ್ಸ್ ಕೇಂದ್ರ ಪಂಡ ಕ್ಲಿಯರ್ ಆಂಡ್ ನಮಕ್ 10 ಕೋಟಿದ ಲಾಟ್ರಿ ಬೈಚಿ ನಮಕ್ ಬೈದನೆ ಖಾಲಿ 5,000 ಲಾಟ್ರಿ ತಿಕ್ಕದನೆ 10 ಕೋಟಿದ ಲಾಟ್ರಿ ಮಾತ್ರ ಇತ್ತನೆ ಅಂದ ನಮ್ಮಡ ಬಟ್ ಲಾಟ್ರಿ ಲಕ್ಕಿ ಜನಂಕ ಬೇತೆರೆಗ ಅಂಚಿ ಎರ್ನಾಕುಳಂದ ಲಕ್ಕದಲ್ಲಿ ಓಕೆ ಅವಾಗ ಗುಡ್ ನೈಟ್ ನಮ್ಮ ಈ ಲೈವ್ ಮೀಟಿಂಗ್ ಏನ್ ಮಂತಲ್ಲ ನೆಕ್ಸ್ಟ್ ಲೈವ್ ಇರ್ತಿಕ ನೆಕ್ಸ್ಟ್ ವ್ಲಾಗ್ ಇರ್ತಿಕ ಆತನಂಟ ಟೇಕ್ ಕೇರ್ Bye bye. ಬೈ ಬೈ See you. ಸಿ ಯು